ಭದ್ರಕಾಳಿ ಮಲ್ಲಿ ನಾನು ಆನಂದ ಎಂದಿನಿ ವಾಯ್ಸ್ಗೆ ನನಗೆ ಪೊಂಡೊಂದು ಗೊತ್ತಾಯ್ತು ಭಾರಿ ಶೋಕ ಆಯ್ತು. ಒಂಜಿ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್. ಸೊ LED ತಂತ್ರಜ್ಞಾನ ಮಾತೆರ್ಲ ಪಂಡೇರ ಆ್ಯಂಡ್ ಫಸ್ಟ್ ಟೈಮ್ ಒಂಜಿ ಲೈವ್ ಉಂದು ಮಾತ ನಾರ್ಮಲಿ ಡಬ್ಬಿಂಗ್ ಓಪನ್ ಬಟ್ ಲೈವ್ ಒಂದು ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಅನ್ನ ನಮ್ಮ ಕೆಂಚಿನ ವಿಜುವಲ್ ತೂನಾಗ ಪ್ರತಿಯೊಂಜಿಲ ಆತು ವರ್ಕ್ ಮಲ್ತೀರ ಇದು ಡೀಟೇಲಿಂಗ್ ವರ್ಕ್ ಅದು ಕೊಡು ಆಕಲ ಡ್ರೆಸ್ಸಿಂಗ್ ಕಾಸ್ಟ್ಯೂಮ್ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಪೂರ ಆಕಲು ಭಾರಿ ಶೋಕ ಆತನ. ಇನ್ನಿತ್ತೆಂಕ್ ಭಗವತಿನ ಕತೆ ಮಸ್ತ್ ಕತೆಲು ಗೊತ್ತಾಣ ಇಂಕ ನಿಜವಾದ ನಮಗೆ ಗೊತ್ತುನು ಪಣದುಪ್ಪ ಅಣ್ಣ ಇಂಚಿದ ನಾಟಕ ತುನಾಗ ಐತೆ ಇಲ್ಲಿ ಡೀಟೇಲ್ಸ್ ಎಲ್ಲ ಗೊತ್ತಾಪುಂಡು. ಪೌರಾಣಿಕ ನಾಟಕ ಆತೆ ಮಸ್ತ್ ಬಂಗುಂಡು ಅಂಡ ಇಂದು ಸೂಪರ್ ಆತನು ನನ್ನ ಇಂದ ಟೈಮ್ ಬೇಕಲೇನ ದಾದಾపు ಅಕ್ಲ ಪ್ರಾಕ್ಟೀಸ್ ಆತೆ ಕಾಲೇಜ್ ಒಂಥರ ನಾಟಕ ಸೂಪರ್ ಆತನು. ಹೊಸ ಪ್ರತಿಭೆಯಲ್ಲಿ ಪಾಡ್ದೊಂಜಿ ನಾಟಕ ಮಲ್ಪೆಲ್ಲ ಆತ ಸುಲಭ ಇಜ್ಜಿ ಪಾರಿ ಎಡ್ಡೆ ಮತ್ತೆ ಬೊಂಬಾಟ ಸಿನಿಮಾ ದೂಪಿನಂಚಿನ ಮಾತಾ ತುಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಎನ್ ಸೂರಜ್ ಮಂಗಳೂರು ಇನಿಯನ್ನು ಏಪಲ ದಲಕನೆ ಕುಡ್ಲದ ಟೌನ್ ಹಾಲ್ ಪುರಭವನಗ ಬೈದೆ ಅಂಡ ಇನಿ ಒಂಜಿ ನಾಟಕದ ಕವರೇಜಿಗೆ ಬೈದ ಐಟೊಂಜಿ ಎಲ್ಲಿಯ ವಿಶೇಷತೆ ಉಂಡ ವಿಶೇಷತೆ ದಾದಂದು ಪನ್ನಾಗ ಕುಡ್ಲಡ್ ಉಪ್ಪುನಂಚಿನ ಲೆಜೆಂಡ್ ಟೀಮ್ಸ್ ಆಲ್ರೆಡಿ ಮಸ್ತ್ ಫೇಮಸ್ ಉಪ್ಪುನ ಮಸ್ತ್ ಸಾವಿರಾರು ಗಟ್ಟಲೆ ನಾಟಕ ಮಂದಿನ ಮಾತಾನ ನಾಟಕ ತಂಡದಲ್ಲ ನಮ್ಮ ಹೆಚ್ಚಿನ ವೀಡಿಯೋಸ್ಲೇನು ಮಂತದ ಅಂಡ್ ಇನ್ನು ವಿಶೇಷವಾದ ಒಂಜಿ ಯುವಕ ಮಂಡಲ ಒಂಜಿ ಲೋಕಲ್ ಏರಿಯಾ ಉಪ್ಪುನಂಚಿನ ಯುವಕ ಮಂಡಲದ ಯುವಕಿಯರ್ನ ಕುಲು ಸೇರಿದು ಮಂತಿನಂಚಿನ ನಾಟಕದ ಕವರೇಜಿಗೆ ನಮ್ಮ ಇನ್ನು ಬೈದ ಯುವಕ ಮಂಡಳ ರಿಜಿಸ್ಟರ್ಡ್ ಇರಾ ಮೊಕಲ್ನ ಈ ವರ್ಷದ ಒಂಜಿ ಹೊಸ ನಾಟಕ ಮಹಿಮೆದ ಅಪ್ಪೆ ಭಗವತಿ ಪನ್ಪುನಂಚಿನ ಒಂಜಿ ಹೊಸ ಡ್ರಾಮನ್ ಅಕುಲು ಟೌನ್ ಹಾಲ್ಡ್ ಅವಳ ಅದ್ದೂರಿ ವೇದಿಕೆಡು ಮಾತಾ ತಂತ್ರಜ್ಞರೇನು ಕಲಾವಿದರ್ನಕ್ಲೇನು ಮಲಮಲ್ಲ ಗಣ್ಯಾತಿ ವ್ಯಕ್ತಿರ್ನಕ್ಲೇನು ಪೂರ ಲೆತ್ತುದೀನಿ ಪ್ರದರ್ಶನ ಮನ್ಪೇರೊಲ್ಲೇರು ಆ ನಾಟಕದ ಕವರೇಜಿಗೆ ನಮ್ಮೀನಿ ಬೈದ ಈ ತಂಡ ಎಂಚ ಸೃಷ್ಟಿ ಆಂಡ್ ಏರು ಶುರು ಮಂತಿನಿ ಈ ನಾಟಕದ ಪಿರಾವುದ ಭಂಗ ಹಿಡ್ದಕ್ಕೆ ಈ ನಾಟಕ ಪ್ರದರ್ಶನ ಎಂಚ ನಡಪುಂಡು ಕಾರ್ಯಕ್ರಮ ಎಂಚ ನಡಪುಂಡು ಈ ನಾಟಕನ್ನು ತೂಯಿನಂಚಿನ ವೀಕ್ಷಕರು ದಾದ ಬನ್ಪೇರು ಕೇನೊಂದು ಬರ್ಕ ಬಲೆ. ಎಸ್ ನಮಸ್ಕಾರ ಮಾತೆರೆಗ್ಲ ಇನ್ನು ನಮ್ಮೊಟ್ಟಿಗೆ ಮಹಿಮೆದ ಅಪ್ಪೆ ಭಗವತಿದ ನಿರ್ದೇಶಕರುಳ್ಳರು ನಿತೇಶ್ ಎಂಚ ಉಳ್ಳರು ಇನ್ನಿತ್ತ ದಿನ ವಿಶೇಷವಾದ ಟೌನ್ ಹಾಲ್ಗೆ ನಿಖಲ ನಾಟಕನೇ ಪ್ರದರ್ಶನಕ್ಕೆ ಬೈದಿನಂಚಿನ ಈ ವಿಷಯದ ಬಗ್ಗೆ ಪನ್ಪುನಂದಂಡ ಟೌನ್ ಹಾಲ್ ಬರ್ಪುನ ಪನ್ನ ಒಂದೊಂಜಿ ಮಲ್ಲ ಡ್ರೀಮ್ ಯಾನು ದುಂಬಾತ್ ಕೆಲವೊಂಜಿ ನಾಟಕ ತಂಡಗಳು ಅಭಿನಯ ಮಾಡ್ತದೆ ಆಂಡ ಇಂದು ಗ್ರಾಮೀಣ ಪ್ರದೇಶಡ್ ಎಂಕ್ಲನೇ ಊರ್ದು ಒಂಜಿ 25 ಜನನ ಒಟ್ಟು ಬಾರ್ದು ತಂಡ ಒಂಜಿ 40 ಜನ ತಂಡ ಉಂಡು ನಮ್ಮ ಯುವಕ ಮಂಡಲ ಪನ್ನ 57-53 ವರ್ಷ ಆಂಡ್ ತಂಡಗ ಈ ನಾಟಕಡ್ ದುಂಬು ನಮ್ಮ ಸಂಘದ ಸದಸ್ಯರು ಅವೈತು ಯುವಜನ ಮೇಲಡ್ ಬಾರಿಯಾತ್ ಪುದರ್ ಮಾಡ್ತಾನೆ ಇರೋ ಯುವಕ ಮಂಡಲ ಪನ್ನ ಬಾರಿಯಾತ್ ಪುದರ್ ಇತ್ತನೆ ಯುವಕ ಮಂಡಲ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಎಲ್ಲ ತಿಕ್ಕದಂಡೆ 5 ಬೊಕ್ಕ ಎಂಜ ಪನ್ನ ನಾಟಕ ಒಂಚೂರು ಉಂತುದಿತ್ತು 5 ಬೊಕ್ಕ ನಾಟಕ ಪಿರ ಶುರು ಆಂಡ್ ಜವನಿರ್ ಮಾತಲಕ್ಕೆ ಯಾನ್ಲ ಈ ಎಂಕ್ಲ ಈ ನಾಟಕ ರಂಗ ಬರ್ರೆ ಪ್ರೇರಣೆ ಶುರುವಾದ ಯಾನ ಪದ್ಯದಿತ್ತನಿ ಈ ಯುವಕ ಮಂಡಲದ ನಾಟಕಡೆ 5 ಬೊಕ್ಕ ಈ ಹಿರಿಯಕ್ಲ ಬೊಕ್ಕ ಕಿರಿಯಕ್ಲ ಮಾತಿರ್ನ ಪ್ರೋತ್ಸಾಹ ಹಿಡ್ದು ಕರಿನ ಒಂಜಿ 2-3 ವರ್ಷ ಹಿಡ್ದು ಯಾನ ನಾಟಕನ ನಿರ್ದೇಶನ ಮಾಡ್ತಂದಲ್ಲ ಕರಿ ವರ್ಷ ಒಂಜಿ ಧರ್ಮಸ್ಥಳದ ಮಂಜುನಾಥನ ಕಥೆನ ಬರೆಯಾದ ಪೌರಾಣಿಕ ನಾಟಕನ ಮಲ್ತ ಬರೆಯಾದ ಯಶಸ್ವಿ ಆಂಡ್ 5 ಬೊಕ್ಕ ಈ ವರ್ಷ ನಾಟಕ ಮಲ್ಪುಜಿಂದು ಪುನಗ ಒಂಜಿ ನಾಟಕ ತಿಕ್ಕಂಡು ಮೈಮೇದಪ್ಪೆ ಭಗವತಿ ಕದ್ರಿ ನವನೀತ್ ಶೆಟ್ರು ಬರೆತನ ಜನಕ ಮೈಮೇದಪ್ಪೆ ಭಗವತಿ ಈ ನಾಟಕನ ಕೆಲ ಒಂಜಿ ತುಂಬದ ಸಂಘದಕ್ಕೆ ಮಲ್ತಿತ್ತೇರು ಅಂಡ ಈ ನಾಟಕ ನಮಕ್ ಕೊನಾಗ ಯಾನ್ ನಿಂತೆ ಆ ಪೊರ್ತುಗು ಕೆಲವೊಂಜಿ
ತುಳುಟೊಂಜಿ ರಡ್ಡ್ ತಂಡಲು LED ದ ಪ್ರಯೋಗ ಮಲ್ತೊಂದು ಇತ್ತೇರು. ಸೊ ಆ LED ದ ಪ್ರಯೋಗ ಮಲ್ಪನಾಗ ಹೆಂಗೆ ಕಾಣ್ದ ಈ LED ನಮ್ಮ ಯೂಸ್ ಮನ್ಪೆರ ಬಲ್ಲಿಂದ ಅಕ್ಲ ಕೆಲವೊಂಜಿ ಜಂಟ ಐತ ಟೆಕ್ನಿಷಿಯನ್ ಬಾತೇರೆ. ಬಟ್ ಮಾತ ಕಡೆಟ್ಲ ಎಂಕ್ ನಂಚಿನ ರಿಸಲ್ಟ್ ಬರ್ತಿಜಿ ಮಾತ ಪಂಡ ಈಗ ಆತ ಖರ್ಚು ಉಂಡು ದಾಯಪಂಡ ನಮ್ಮ ಕಮರ್ಷಿಯಲ್ ಆದ ಮಲ್ಪನತ್ತ ನಮ್ಮ ಒಂಜಿ ರಡ್ಡ್ ವರ್ಷಗೊಂಜಿ 4 ಶೋ ಮಲ್ಪುವ ಪಂಡ ಮಾತೆಲ್ಲ ಬೇಲೆ ಬೇಲೆ ಉಪ್ಪುನಕ್ಲು ಒಂಜಿ ಪೊರ್ತುದ ಬೈಯದ ಪೊರ್ತು ನಮ್ಮ ಮಾತು ಒಗ್ಗಟ್ಟಾದ ಒಂಜಿ ಸಂಘದ ಸಂಸ್ಥೆಗೋಸ್ಕರ ನಾಟಕ ಮಲ್ಪನು ಕಾಸುದವರು ಏರಿಗ್ಲ ಪೇಮೆಂಟ್ ಇಜ್ಜಿ ಈ ನಾಟಕ ಮಾತೆಲ್ಲ ಫ್ರೀ ಆದೆ ಮಲ್ಪನು ಅಂಚಾದ ಈ ನಾಟಕ ಮಲ್ಪಗ ಇಂಕವು ಭಯಂಕರ ಚಾಲೆಂಜ್ ಆಂಡ್ ಅಂಚಾದ ಯಾನು ಕೆಲವೊಂಜಿ ಟೆಕ್ನಿಷಿಯನ್ ಬಾತಿನ ಆರ್ಬಂಡ್ರೆ ಇಜ್ಜಿ ಇರು LED ಮಲ್ಪುನ ಇತ್ತು 3 ಲಕ್ಷ ಮುಟ್ಟ ಖರ್ಚು ಆಗ್ಬೋದು ಅಂಚೆಂಚ ಬಂಡೆ ಐದು ಬೊಕ್ಕ ಪಂಡಿರ ರೆಕಾರ್ಡ್ ಆವಡಿ LEDಗೆ ಈತನೇಟ ಮಲ್ತು ರೆಕಾರ್ಡೆ ಸೊ ರೆಕಾರ್ಡ್ ಇಜ್ಜಂದಿರ ಕೆಟ್ಟುವರು ಬಂಡೆ ಸೊ ಉಂದುನೆ ಎಂಕ್ ದಾದನ ಎಂಕ್ ಕೊರೆ ಸ್ಟಾರ್ಟ್ ಮಲ್ತಿ ಬೊಕ್ಕ ನಮ್ಮೊಂಜಿ ಪಸತ್ತು ಕೊರ್ಕ ಅನ್ನೋ ಉದ್ದೇಶಡ್ ಯಾನೊಂಜಿ ಪಸ ಹುಡುಗನ ನಾಡಿಯೆ ಕುಡ್ಲಾಡಿ ಅರೆ ಆರ್ಲ ಪಸತಿ ಆನ್ಲ ಪಸತಿ LED ವಿಷಯಕ್ಕೆ ಸೊ ರಡ್ಡು ಜನ ಕುಲ್ಲುದು ಒಂಜರೆ ರಡ್ಡು ತಿಂಗಳು ಇಂಕ್ಲನ ಕನ್ವರ್ಸೇಷನ್ ಪೋಂಡು ಐತ ಬಗ್ಗೆ ಯಾನ್ ಎಂಕೆಂಚಿನ ಕಲ್ಪನೆ ಉಂಡು ಆ ಕಲ್ಪನೆಗಾರ ಜೀವ ಕೊರೊಂದು ಬತ್ತೇರು ಅಂಚಾದ ಈ LED ನಾಟಕನ ಲೈವ್ ಅದು ಕೊನೆ ಇರತ್ತುಯ್ಯ ಐಕೆ ಬೋಡ ಏನ ವಾಯ್ಸ್ ನಮ್ಮೈಟ ಇತ್ತಂಡು ಅಕ್ಲೇನು ಮಾಡ್ಯುಲೇಷನ್ ಮಾಡ್ತದ್ದು ನಾಟಕ ಪ್ರದರ್ಶನ ಮಾಡ್ತಾ ಇನಿ ರಡ್ಡು ಪ್ರದರ್ಶನ ಆದಿ ಇನಿ ಕುಡ್ಲಾಗ ಬರೋದಿಲ್ಲ ಕುಡ್ಲಾಗ ಬನ್ನ ಮಾತ್ರೆಗಳ ನಾ ಕುಡ್ಲ ಟೌನ್ ಹಾಲ್ ಬನ್ನ ಯೂನಿವರ್ಸಿಟಿ ಇತ್ತು ಲೆಕ್ಕ ತುಳು ರಂಗಭೂಮಿ ಯೂನಿವರ್ಸಿಟಿ ಸೊ ಇಡೆಗೆ ಬತ್ತು ಮಾಡ್ಕೊಂಡು ಒಂಜಿ ಮಲ್ಲ ಭಾರಿ ಪವಿತ್ರವಾಯಿನ ಸ್ಟೇಜಿಂದ ಪನೊಲಿ ವೇದಿಕೆ ಅಂತ ಅಂಚಾದ ನಮ್ಮ ಜವರ್ನೇಡ ಪನ್ನಾಗ ಈ ಆಟಿದ ಪುರ್ತುಡು ಕಾರ್ಯಕ್ರಮ ಪೂಜಿ ನಮ್ಮ ಒಂಜಿ ಈ ಕಾರ್ಯಕ್ರಮ ಕೊರ್ಕ ಅವೇತು ಗಣ್ಯರ್ನ ಸಹಕಾರಡು ನಮ್ಮ ಸಂಘದ ಸದಸ್ಯರನ್ನ ಸಹಕಾರಡು ಇಡೀ ಊರ್ದಕ್ಲ ಸಹಕಾರಡು ಈ ನಾಟಕನ ಟೌನ್ ಹಾಲ್ಗೆ ಕೊನೈದ ನನ್ನ ತೂಯಿನಂಚಿನ ಪ್ರೇಕ್ಷಕರು ನಮ್ಮನ್ನು ಎಂಚ ದೆತೋನು ಇರು ಅನ್ಪನ ಒಂಜಿ ಪೋಡಿಗೆ ಉಂಡು ಅಂಡಲ್ಲ ಒಂಜಿ ಖುಷಿ ಉಂಡು ನೆಮ್ಮದಿ ಉಂಡು ದೇಪನ್ನ ಈತ್ ಎನ್ನೊಟ್ಟಿಗೆ 25 ಆರ್ಟಿಸ್ಟ್ನಾಕ್ಲ ಒಂಜಿ ಜಿನ ರಡ್ಡು ನಾಟಕ ಮಲ್ತನಾಕ್ಲಿ ಏರ್ಲ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಇಜ್ಜು ಒಂಜಿ ಪ್ರಶ್ನೆ ಇತ್ತು ಎಂಕುಲಿತ್ತೆ ಟೌನ್ ಹಾಲ್ಡ್ ಎತೋ ನಾಟಕಲೆದ ಮೂಲ ರಿವ್ಯೂಸು ಅಕ್ಕಲ್ನ ಲೈಫ್ ಸ್ಟೋರಿ ಅಂಚಿನ ಪೂರ ಸಂದರ್ಶನ ಮಂತ ಒಂದು ಬೈದ ಇತ್ತೊಂಜಿ ಲೋಕಲ್ ಏರಿಯಾದ ಯುವಕ ಸಂಘ ಮಂಡಳಿಯಿಂದ ಬಂಡ ಅಕ್ಕಲು ಹೆಚ್ಚ ಬಂಡೊಂಜಿ ಕೃಷ್ಣ ಜನ್ಮಾಷ್ಟಮಿ ಅತನೊಂಜಿ ಚೌತಿ ಅತನೊಂಜಿ ಕ್ರಿಸ್ಮಸ್ ದಪ್ಪ ಕೊಂಚ ಅಜ್ಜೇರು ಕುಲ್ಲವನ ಇಂಚಿನ ಪೂರ ಕಾರ್ಯಕ್ರಮಲೇನು ಮಂತ ಒಂದು ಉಪ್ಪೇರು ನಾಟಕಲೇನು ಮನ್ಪುಯರು ಅವು ಅಕ್ಕನ ಊರದ ಸ್ಟೇಜಿಗೆ ಮಾತ್ರ ಸೀಮಿತ ಆದಪ್ಪುಂಡು ಟೌನ್ ಹಾಲ್ ಮುಟ್ಟ ಅವೇನು ಕನಾತಿ ಎತ್ತವನ ರಂಗಭೂಮಿದ ಒಯ್ಯ ಟಚ್ ಇಜ್ಜಂದಿನ ಹೊಸ ಜವನೇರೇನು ಕಲಾವಿದರಾದ ಪರಿವರ್ತನೆ ಮನ್ಪುನ ಸುಲಭದ ಕೆಲಸನ ನಿಜವಾದ ಬಂಗದ ಕೆಲಸನೇ ಬಟ್ ಎಂಚಿನ ಬಂಡ ಎಂಕ್ಲ ಒಂಜಿ ಟೌನ್ ಹಾಲ್ ಕೊನಪ್ಪನೈಕ್ ಈ ನೆಡ್ದುಂಬು ಎಂಕ್ಲ ಒಂಜಿ ಶೋ ಮಲ್ತ ಎಂಕ್ಲೆಗ ಒಂಜಿ ಧೈರ್ಯ ಉಂಡು ಒಂಜಿ ರಡ್ಡು ಶೋ ಮಲ್ತ ಧೈರ್ಯ ಉಂಡು ಬೊಕ್ಕೊಂಜಿ ಎಂಜ ಬಂಡ ಕಲಾವಿದರು ಪನ್ಪುಣಿತಾನೆ ಈ 25 ಕಲಾವಿದರ ಹೊಸ ಕಲಾವಿದರು ಐತೊಟ್ಟಿಗೆ 5 ಜನ ಹಿರಿಯ ಕಲಾವಿದರು ಇರಲಿ ಹಿರಿಯಕ್ಲ ಮಾರ್ಗದರ್ಶನ ಕಿರಿಯಕ್ಲ ಮಾತ ಸೇರ್ದು ಮಲ್ತೊಂದಿಲ್ಲ ಈ ಕಾಂಬಿನೇಷನ್ ಎಂಜ ಈ 25 ಪ್ಲಸ್ ಒಂಜಿ 10 ಜನ ಟೆಕ್ನಿಕಲ್ ಆದೋಲ್ಲ ದಾಪನ ಎಂಕ್ಲ ನಾಟಕಡ್ ಮಾತ ಜವನೇರ್ಲ ಉಂಡದೆ ಮಾತ ಇಂಚಿನ ನಡಪುಂಡು ಮಾತ ನಮ್ಮಕ್ಲೆ ಪಿರಾವದ ಸ್ಟೇಜ್ ಇರ್ದ ಪಿರಾವದ ಪತ್ತನ ಪುಡಪ್ಪುನ ಮಾತೆರ್ಲ ನಮ್ಮಕ್ಲೆ LED ಲೈವ್ ಅದೇ ಆಪ್ರೇಟ್ ಆಪುನು ಈತನೇಟ ಲೈವ್ ಅದೇ ಏರ್ಲ ಆಪ್ರೇಟ್ ಮಲ್ತಿದ್ದೀರಿ ಲೈವ್ ಅದು ಒಕ್ಕೊಂಜಿ ಆರ್ಟಿಸ್ಟ್ನಾಕ್ಲೆ ಎಂಚ ಬಂಡ ಒಂಜಿ ಆರ್ಟಿಸ್ಟ್ ಒಂಜಿ 24 ಸೀನ್ 17 ಸೀನ ಸ್ಟೇಜ್ ಡುಪ್ಪೋಡು ಅವಲ ಆ ಅಬ್ಬರ ಕೊರೊಂದು ಗುಲಿಗನ ಮತ್ತು ಗೊತ್ತು ಅಬ್ಬರದ ನಾಟಕ ತೂದು ಅವೇ ಅಬ್ಬರನ ವಿದ್ ಲೈವ್ ಆದಾಯ ಕೊರೋಡು ಈತನೇಟ ನಮ್ಮ ರೆಕಾರ್ಡ್ ಇಡ್ತೂದಿತ್ತು ಅಂದ್ರೆ ಈ ಸಲ ಲೈವ್ ಅದು ಕೊರೋಡು ಆತ ಮಲ್ಪೆರ ಜಿಂಜ ಪ್ರೊಸೆಸ್ ಆಗದಂಡೆ ಬಟ್ ಎಂಚಿನ ಬನ್ನ ಇಂಕ್ಲ ಟೀಮ್ ಎಡ್ಡೆ ಉಂಡು ಬನ್ನ ಮಾತೆರ್ಲ ದೆತೋನು ಇರು ಬಯ್ಯಾನ ಬರ್ತು ಒಂಜಿ ಪೊನ್ನು ಬ್ಯಾಂಗ್ಳೂರ್ದು ಬರ್ಪೋನು ಪ್ರಾಕ್ಟೀಸ್ ಮಾಡ್ಕೊಂಡು ಹೋಗ್ಪೋನು ಪಿರ ಬ್ಯಾಂಗ್ಳೂರ್ದ ಐತಾರ ಬರ್ಪೋನು ಶನಿವಾರ ಪ್ರಾಕ್ಟೀಸ್ ಮಾಡ್ತಾ ಹೋಗ್ಪೋನು ಒಡೆ ಮುಟ್ಟ ಬನ್ನ ಪಿರೊಂಜಿ ನಾಟಕದ ಸಂಗೀತ ನಿರ್ದೇಶಕರ ಬನ್ನ ಅಂತಾರೆ ಇಡೀ ತುಳು ರಂಗಭೂಮಿಡ್ ಪ್ರಾಕ್ಟೀಸ್ ಬನ್ನ ಒಂಜಿ 8 ಗಂಟೆ 8 ಗಂಟೆ ಒಪ್ಕೊಂಡು ಈರ್ನಲ್ಲೆ ಕಡೆ ತೂದುತ್ತೆ ಎಂಕ್ಲ ಪ್ರಾಕ್ಟೀಸ್ ಫೈನಲ್ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಆಪನಿ ಕಾಂಡೆ 5 ಗಂಟೆಗೆ ಪುಲ್ಯಕಾಂಡ 5 ಗಂಟೆಗೆ ಪುಲ್ಯಕಾಂಡ 5 ಗಂಟೆಗೆ ಏರ್ಲ ಮಲ್ತು ಬೇರೆ ಅವನ ಪುಲ್ಯಕಾಂಡ 5 ಗಂಟೆಗೆ ಮಲ್ತಾನಲ್ಲ ಮಾತಾ ಆರ್ಟಿಸ್ಟ್ನಾಗ್ಲು ಬರ್ತದೆ ಎನ್ಮಾರೆ ವರ್ಮಂಟನ ಎಂಕ್ಲ ಫೈನಲ್ ಪ್ರಾಕ್ಟೀಸ್ ಮುಗಿಯೊಂದಿತ್ತು ಇಂಚಿನ ಎಂಕ್ಲ ಜಿಂಜು ವರ್ಷ ನಡತಂದು ಸೊ ಅಂಚಾದಿ ಮಾತ ಹಿರಿಯಕ್ಲ ಬೊಕ ಕಿರಿಯಕ್ಲ ಬೊಕ ಸಂಘದ ಸದಸ್ಯರನ್ನ ಮಾತೆರ್ನ ಹೆಲ್ಪ್ ಇಡ್ದಾದು ಈನ ಎಂಕ್ ಒಂದು ಬಂಗ ಅಂತ ಓದಿಸಿ ಬಂಗ ಇತ್ತಂಡು ಪನ್ನ ಕಲ್ಪನ ವಿಷಯ ಮಾತೆರ್ ಉಪ್ಪುನು ಬಟ್ ಎಣ್ಣೆ ಇಂಚಿನೊಂಡು ಅವ್ನು ಕಲ್ಪದೆ ಬೊಕ ಅಕ್ಕಲ್ಲ ಅಂಚಿನ ದಾಲ ಇಜ್ಜು ಅವು ಅಂಚ ಮಾತೆರ್ನಲ್ಲ ಇನ್ವಾಲ್ವ್ ಉಂಡು ಎನ್ನ ಉರಿಯನತ್ತು ಇಡೀ ತಂಡದ ಅಂದು ಯಾನು ಎನ್ನ ನಿರ್ದೇಶಕ ಆದಪ್ಪು ಬಟ್ ಈ ನಿರ್ದೇಶಕನ ಪಿರೌಡ್ ಉಂಡದೆ ಎನ್ನಾತು ಕೆಲವೊಂಜಿ ವೇದಿಕೆಗೆ ಬರನ್ನ ಕಲಾವಿದರು ಇಲ್ಲಿರು ಅಕ್ಲ ಮಾತ ಬೆರಬಾರ್ದ ಪನ್ ಬೆರತೆ ಬೆನ್ಪಟ್ಟಿಗೆ ಹಿಡ್ದಾದ ಈ ನಾಟಕ ಈತು ಪೊರ್ಲ ಆತಂಡು ಮಾಲಂದು ಎನ್ನ ಉರಿಯನಾತ್ ಈ ನಾಟಕದ ಟೈಟಲ್ ಅಪ್ಪೆ ಭಗವತಿನ ಅಂದ್ ಪಂತಾರೆ ಐಟ್ ಓ ವಿಚಾರನ್ ದೆತ್ತೊಂದು ಇನ್ನಿತ ನಾಟಕದ ಜನಕ್ಲೆ ಕೊರೊಂದುಲ್ಲರ ಭಗವತಿನ ಟೈಟಲ್ ಬನ್ನ ಈ ಕಥೆನ ಚೂಸ್ ಮಾಡ್ನಾಗ ಇಂಕ್ ಮಲ್ಪೊಲಿ ಅಂದ ಒಂಜಿ ಪೋಡಿಗೆತ್ತನು ದಯಪಂಡ ಈ ಕತೆ ಹೊರ ದುಂಬು
ನಾಟಕ ಆತನ ಕತೆ ಕತೆ ನಾವು ಶೆಟ್ಟಿ ಪಂಡೇರು ನಿಕ್ಲೆ ಮಲ ಪನ್ನ ಕಲಾವಿದರಿಜ್ಜಿ ಪನ್ನ ದುರ್ ಟ್ರೂಪದ ಕಲಾವಿದರು ಮಲ್ತನಕ್ಲ ಆ ಟ್ರೂಪುಡು ಎಂಚ ಪನ್ನ 10 ಬೆಸ್ಟ್ ಕಲಾವಿದರೇ ನಾಯ್ದು ಬಂದು ಅಂಚತ್ತೊಂದು ಇಂಕ್ಲ ಒಂಜೇ ಊರದ ಒಂಜಿ ಗ್ರಾಮದ ಪನೋಲಿ ಒಂಜಿ ಗ್ರಾಮದ ಕಲಾವಿದರ ಆಯ್ಕೆ ಮಲ್ತೊಂದು ಪೋನು ಸೊ ಎಂಕ್ಲೆಗ್ಲ ಪೋಡಿಗೆತ್ತಂಡು ಆ ಭಗವತಿನ ಕೃಪೆನ ಅದನ್ನು ಗೊತ್ತು ಎಂಕ್ಲೆ ಭಗವತಿ ಒಂಚೂರು ಬಾರಿ ಆತು ಎಂಕ್ಲೆಗೆ ಒಲ ಕೊರಿಯದ ಪನ ಈ ನಾಟಕ ಮಲ್ತು ಬೊಕ್ಕ ಒಂದುವೇ ನಾಟಕದ ಒಂಜಿ ಡ್ಯಾನ್ಸ್ ಎಲ್ಲ ಮಲ್ತೆ ಎಂಕ್ಲ ಒಂಜಿ ನಮ್ಮ ಜಾತಿ ಸಂಗಡ ಬಂಟ್ರ ಸಂಗಡ ಆಲ್ಮೋಸ್ಟ್ ಒಂದುವೇ ಟೀಮ್ ಒಂಜಿ 50 to 70% ಐಟ್ಲ ಎಂಕ್ಲು ಪ್ರೈಸ್ ಹಾಕ್ಯ ಅವು ರಡ್ಡು ದಿಕ್ಕಡು ಪರ್ಫಾರ್ಮೆನ್ಸ್ ಅಂಡ್ ಐಟ್ಲ ರಡ್ಡು ದಿಕ್ಕಡ್ಲ ಮಲಮಲ್ಲ 1-2 ಲಕ್ಷದ ಕಾಂಪಿಟೇಷನ್ಲ ವಿನ್ ಆಂಡ್ ಅಂಚದು ಭಗವತಿ ದೇವಿರ ಎಂಕ್ಲೆಗು ಎಂಕ್ಲಿ ನಾಟಕ ಮಲ್ಪನೆ ತುಂಬಲ ಭಗವತಿ ಕ್ಷೇತ್ರಗಳಿಗೆ ಸಸಿತ್ಲುಗ ಆವಡು ಐತ ಕಥೆದ ಬಗ್ಗೆ ಆವಡು ಮಹಾತಿರ ಹಿರಿಯಕಳ ದೆತ್ತೊಂದು ಬೊಕ ಈ ನಾಟಕದ ಕೆಲವೊಂಜಿ ದೃಶ್ಯನ ನಮ್ಮ ಇತ್ಯದ ಜವನರಿಗೆ ಬೋಡಾದು ಅವನು ಎಂಚ ಕಥೆಯನ್ನು ತೋಜ್ಪೋಲಿ ಜನಕ್ಲಿಗೆ ಎಂಚ ರೀಚ್ ಮಾಡ್ಪೋಲಿ ಒಂದು ಲೈವ್ ಆಯ್ನ ಹಿಡ್ದಾದು ಜನಕ್ಲಿ ರಡ್ಡರೆ ಗಂಟೆ ಕುಲ್ಲೋಡು ಪೌರಾಣಿಕ ನಾಟಕ ಪಂಡ ಅಬ್ಬರ ಇತ್ತೆ ತೂದು ಜನಕ್ಲಿ ಕುಲ್ಲೋಡು ಪಂಡ ಉದ್ದೇಶ ನಮ್ಮ ಆತು ಆ ಬದಲಾವಣೆ ಮಲ್ತದ ಐಕೆ ನನ್ನ ಜನಕ್ಲ ಕೈ ಟುಪ್ಪುನಿ ಎಂಚ ಮಲ್ಪೇರು ಎಂಚ ಅಂದು ಅನ್ಪೇರು ಪ್ರಯತ್ನ ಮಾತ್ರ ಬೈದ ನನ್ನ ದೇವರನ ಪ್ರತಿಫಲ ಕಾಪುನಿ ದೇವನ ಎಂಕ್ಲೂರ್ದು ಸೋಮನಾಥ ಏಪಲ ಎಂಕ್ಲ ಒವೇ ಕಾರ್ಯಕ್ರಮ ನಾಟಕ ಆವಡು ಯಕ್ಷಗಾನ ಆವಡು ಕುಂಡಾವು ಕ್ಷೇತ್ರ ಪಂಡ ಅವೇತು ಕರ್ನಾಟಕ ಮೇಲ ಪನ್ಪುನ ಪುದರ್ ಕಟೀಲು ಕ್ಷೇತ್ರ ದುಂಬು ಬರ್ಪುನ ಕರ್ನಾಟಕ ಮೇಲ ಪನ್ನ ಭಯಂಕರ ಪುದರ್ ಬೈನ ಮೇಲೆ ಅವು ನಮ್ಮ ಊರ್ದ ನಾಟಕ ಆ ಪರಂಪರೆನೆ ದುಂಬು ಬೈದನ್ ದೇವನ ಯಕ್ಷಗಾನ ಆವಡು ಇತ್ತೆಲ್ಲ ಕಟೀಲು ಕ್ಷೇತ್ರದ ಸಂಸ್ಥಾ ದುಪ್ಪುನಾರ್ ನಮ್ಮ ಊರ್ದಾರೆ ಅಡ ಆಜ್ಮೇಲದ ಒಡೆ ದನಿವನ ಅಂಚ ಇಂದು ಇರಾ ಪನ್ಪುನ ಒಂಜಿ ಸಾಂಸ್ಕೃತಿಕವಾದ ಬಾರಿ ಆತು ಪುದರ್ ಮಲ್ತನವರು ದೇವನ ನಮ್ಮ ರಾಜ್ಯ ಪ್ರಶಸ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಅದು ಪಡ ಅಂಚಿನ ಅವೇತು ಬೊಕ ವರ್ಷ ಗ್ರೇಮು ಅವು ಒಂದು ಮಾತನಾಡ್ತುಂಡು ಐ ತೊಟ್ಟಿಗೆ ಒಂಜಿ ನಾಟಕದ ಟ್ರೂಪುಲ ಸ್ಟ್ರಾಂಗ್ ಅದು ಉಂತುದುಂಡು ಎಂಕ್ಲ ಕಾರ್ಯಕ್ರಮ ಅವೊಂದು ಉಪ್ಪುಂಡು ಈ ನಾಟಕ ಅತ್ತಂದೆ ಎಂಗ್ಲ ಕೆಲವೊಂಜಿ ನಾಟಕಲು ಉಂಡು ಕಟೀಲ್ದ ಕತೆ ಮಲ್ತೊಂದುಲ್ಲ ಐತೊಟ್ಟಿಗೆ ಡ್ಯಾನ್ಸ್ ಎಂಗ್ಲೊಂಜಿ ನವಂಬರ್ ಹಿಡ್ದು ಮೇ ಮುಟ್ಟ ಸೀಸನ್ ಪ್ರಾಕ್ಟೀಸೆ ಬಟ್ ಈ ಸಲ ನಾವು ಮೇ ಹಿಡ್ದಲ್ಲ ಜುಲೈ ಮುಟ್ಟೆಲ್ಲ ಪ್ರಾಕ್ಟೀಸ್ ಸ್ಟಾರ್ಟ್ ಮಾಡ್ತದೆ ಈ ಟೌನ್ ಹಾಲ್ಗೋಸ್ಕರ ಎಸ್ ಇದು ತುಳುನಾಡದ ಮಲ್ಲ ವೇದಿಕೆ ಮುಟ್ಟ ಬೈದಾರೆ ನನ್ನಲ್ಲತ್ತ ನಿರ್ದಲ ಮಲ್ಲ ವೇದಿಕೆಯಲ್ಲಿ ನಿಗ್ಲಿಕ್ಕೆ ದಿಕ್ಕಡಂದು ನಿಗಿನ ತಂಡಗೆ ಶುಭ ಹಾರೈಸುವ ಖಂಡಿತ ಮಾತೆರೆಗ್ಲ ನಮಸ್ಕಾರ ಮಾತೆರೆಗ್ಲ ಸೊಲ್ಮೇಲೆ ಎಂಗ್ಲಿಗೆ ಈ ಸಹಕಾರಕ್ಕೆ ಏಪಲ್ಲ ನಿಕ್ಲ ಮಿತ್ತುಪ್ಪಾಡು ಥ್ಯಾಂಕ್ ಯು ಎಸ್ ನಮ್ಮೊಟ್ಟಿಗೆ ಗ್ರೀನ್ ರೂಮ್ ಉಡು ಕಲಾವಿದರೇ ನಂಚಿನ ವೈ.ಬಿ. ಸುಂದರ್ ಸರ್ ತಿಕ್ಕಿದ್ದಾರೆ ಸರ್ ಸುರುಕದ ನಮಸ್ತೆ ಎಂಚೊಲ್ಲರ್ ನಮಸ್ತೆ ಸೌಖ್ಯ ಭಾರಿ ಖುಷಿಯ ಒಂದುಂಡು ದಾದ ಪಂಡ ಯುವಕ ಮಂಡಲ ಇರ 55 ವರ್ಷ ಮೊಟ್ಟ ಕರಿಯ ಒಂದು ಬರ್ತದೆ ಈತು ವರ್ಷಲ ಒಂಜಿ ಅಭಿಮಾನುಡು ಬಣ್ಪಣ ಪಾತ್ರ ದಾದ ಪಂಡ ಹಳ್ಳಿಗಾಡದ ನಾಟಕನು ಒಂಜಿ ವರ್ಷಲ ಉಂತಾ ಒಂದೆ ಒಂಜಾರಡ್ಡ ಮೂಜ ನಾಟಕನು ಇಂಚ ಮಲ್ತೊಂದು ಸಾಧಾರಣ ಈತು ವರ್ಷಡ್ಲ ನಡಪ ಒಂದು ಬತ್ತ ಅಚಾನಕ್ ಅದು ಎತ್ತೇತೋ ಮಲ್ಲ ಡೈರೆಕ್ಟರ್ಗಳಲ್ಲಿ ತಂದು ಬರ್ತದೆ ನಾಟಕದ ಸಾರಥ್ಯವನ್ನು ವಹಿಸೊಂದಿತ್ತೆ ಈ ನಾಟಕದ ಸಾರಥ್ಯವನ್ನು ಯಾನಿ ವಹಿಸೊಂದಿಲ್ಲ ಅಂಡ ಕರಿನ ಒಂಜಿ 2-3 ವರ್ಷೋಡು ಮಲಯಾಳ ಬಿಲ್ಲವ ಸಂಘದ ಒಂಜಿ ಟ್ರೂಪ್ ಉಂಡು ನಮ್ಮ ಅಂಚನೆ ಯುವಕ ಮಂಡಲದ ನೆತ್ತ ಸಾರಥ್ಯನು ಸಹ ನಿರ್ದೇಶನ ತುಳಸಿದಾಸ್ ಮಂಜೇಶ್ವರ ನಿರ್ದೇಶನ ಐತೊಟ್ಟಿಗೆ ಸಹ ನಿರ್ದೇಶನ ಮಲ್ತೊಂದಿದ್ದಾನೆ ನಿತೇಶ್ ಶೆಟ್ಟಿ ನೆತ್ತ ಡೈರೆಕ್ಟ್ರ್ ಒಡೆಮುಟ್ಟ ಪುಗರ್ತೆ ಬತ್ತಿನ ಬಂಡ ಎಂಗ್ಲೆ ಭಾರಿ ಖುಷಿ ಪಂಡ ಭಗವತಿನ ಈ ವರ್ಷ ಕುದ್ರೋಳಿ ಭಗವತಿ ಕ್ಷೇತ್ರದ ಪೆರುಂಕಳ್ಳಿ ಆಟ ಅವು 35 ದಿನದ ಉತ್ಸವ ಐತೊಟ್ಟಿಗೆ ಭರಣಿ ಅದು ಬ್ರಹ್ಮಕಲಶ ಬೊಕ್ಕ ನಡವಳಿ ಈ ಪೊರ್ತುಡು ಇಂಚಿನ ಅಪ್ಪೆನ ಕಥೆನ ನಂಕ್ಲು ದೆತೊಂದ ಇತ್ತನೇ 2 ಶೋ ಅದೊಂದು 3ನೇ ಶೋಗು ಎತ್ತದ ಅಂಕ್ಲು ಪೂರ ನಾಟಕ ಓಲೋಲು ಶೋ ಆತಂಡ ಅಭಿಮಾನುಡು ಮಾತೆರ್ಲ ಪಾತೆರೊಂದುಲ್ಲೇರು ಅಡ್ಡೆ ಆತಂಡ ಪಂಡದು ಎಂಕ್ಲೆಗೆ ಹಳ್ಳಿಗಾಡದ ಕಲಾವಿದರನ್ನು ಮಿತ್ತು ಕನೋಡು ಪನ್ಪುನ ಏತೋ ಸಂಖ್ಯೆಡು ಸ್ಟೇಜಿಗೆ ಕನತ್ತದು ಅಕ್ಲೆಗೆ ಒಂಜಿ ಅವಕಾಶ ಮಲ್ತು ಕೊರತ ಐಟು ಒಂಜಿ ಹುಡುಗೆ ಲಕುಮಿದ ಆತನ ಬಲೆ ತಿಳಿಪಾಲೆದ ಬಲೆ ಬುಲಿಪಾಲೆದ ನಿತೇಶ್ ಶೆಟ್ಟರ್ ಆರೆಗೆ ಒಂಜಿ ಸಾರಥ್ಯವನ್ನು ಎಂಕ್ಲು ವಹಿಸಿದು ಕೊರಿಬೊಕ್ಕ ಎಂಕ್ಲೆ ಕಂಪ್ಲೀಟ್ ಅದು ಒಂಜಿ ಚೂರ್ಲ ಎಂಕ್ಲೆಗೆ ಬೆನಂದೆ ಐತ ಪಿರಾವುದ ಉಲೈದ ಸಾರಥ್ಯವನ್ನು ಪೂರ ದೆತ್ತೊಂದು ಆ ನಿರ್ದೇಶನ ಮಲ್ತೊಂದು ಬಾರಿ ಬೊರ್ಲುಡು ಎಂಕ್ಲೆಗೆ ಜವಾಬ್ದಾರಿತವಾದ ದಯನೊಂಡ ಎಲ್ಲಿಯ ಬೇಲೆ ಹತ್ತು ಎಂಕ್ಲು ತೂವೊಂದು ನಂಚಿನ ಮಾತಲ ಉಲೈ ಕನತ್ತದು ಇನಿ ವಿಶೇಷವಾದ ಹಿಡಿದ ಈ ಎಫೆಕ್ಟನ್ನು ಲೈವ್ ಆದು ಎಂಕ್ಲು ಓಲ್ಲ ರೆಕಾರ್ಡ್ ಮಲ್ತದ ನಾಟಕ ಮಲ್ತಿನ ಇತಿಹಾಸನೇ ಇಡೆಮುಟ್ಟಲ್ಲ ಆಣಿದ ಕಾಲದ ರಂಗಭೂಮಿ ಇಂಚೇತನ ಅವೇಡು ಬದಲಾವಣೆ ಅಂಜಿ ಕೆಲವು ಕಣೈದ ಬಿಡ್ಡ ಈ ಇಂದೆಟ್ಟು ಎಂಕ್ಲವೇ ಎನ್ನ ಸಮಕಾಲೀನ ಒಂಜಿ 7 ಜನ ಉಳ್ಳೇರು ಕಲಾವಿದರು ಈತು ವರ್ಷಲ ವೇಷ ಪಾಡುವೆರು ಈತು ವರ್ಷಲ ಯಾನು ವೇಷ ಪಾಡುವೆ ಅಂಡ ಯಾನು ಅಭಿವ್ಯಕ್ತ ಹಿಡಿದ ರಂಗಭೂಮಿ ಹಿಡಿದು ಬರ್ತನೆ ಅಂಡ ಬೇತೆ ಜನಪದ ನಾಟಕ ಬಾಕಿ ಮಾತ ಇಂಚೆ ಇತ್ತದು ಇನ್ನೊಂದು ಇರಾ ಗ್ರಾಮಗೆ ಎಂಕ್ಲೆ ಒಂಜಿ ಪುದರ್ ಕಣಪುನಂಚಿ ಒಂಜಿ ಶೋ ಮಲ್ಪಡು ಒಂದು ಎಂಕ್ಲ ಅದಮ್ಯ ಆಸೆ ಟೌನ್ ಹಾಲ್ಡ್ ಎಂಕ್ಲ ನಾಟಕವನ್ನು ಮಾತೆಲ್ಲ ತೂದು ಒಂಜಿ ಆಶೀರ್ವಾದ ಮಲ್ಪಡೋದು ಕಲಾಭಿಮಾನಿನ ಎಲ್ಲ ಮಾತಾಡಲೊಂಜಿ ಪ್ರಾರ್ಥನೆ ದಾದ ಪಂಡ ಎಂಕ್ಲ ಜವನಿಯರಿಗೆ ಮಿತ್ತು ಬರ್ಪುನಂಚಿನ ಕಲಾವಿದರು ಪೊಣ್ಣು ಆ್ಯಕ್ಟರ್ ಅದು ಕೊಡು ಆಣ ಅದು ಕೊಡು ಪ್ರತಿಯೊರಿಗೆಲ್ಲ ಆಶೀರ್ವಾದ ಮನ್ಪುಲೆ ರಂಗಭೂಮಿಗೆ ಒಂಜಿ ಕೊಡುಗೆ
ಅವಾರ್ಡ್ ಪನ್ಪುನ ದೃಷ್ಟಿಡು ಎಲೆ ಮರೆತ ಪಿರೌಡು ಇತ್ತಿನಂಚಿನ ಕೆಲವು ಕಲಾವಿದರನ್ನು ಎದುರು ಕನ್ನತದು ಮಲ್ತಿನಂಚಿನ ಸಾಧನೆ ಇರಾ ಯುವಕ ಮಂಡಲಕ್ಕೆ ಸಂದಲು ಏನಾರು ಇತ್ತನು ಸರ್ ಇತ್ತ ಯುವಕ ಮಂಡಲ ಬಣ್ಣಿ ಬೆಟ್ಟಿಗೆ ಯಂಗ್ಸ್ಟರ್ ನಕುಲು ಜಾಸ್ತಿ ಇಪ್ಪೇರು ಐಟ್ ಇತ್ತ ನಿಕುಲು ಹಿರಿಯರು ಆಲ್ರೆಡಿ ಎಕ್ಸ್ಪೀರಿಯನ್ಸ್ ಉಪ್ಪುನಕುಲು ನೊಟ್ಟಿಗೆ ಯಂಗ್ಸ್ಟರ್ ನಕುಲು ಮಿಕ್ಸಪ್ ಆದೊಂಜಿ ನಾಟಕ ಮನ್ಪುನ ಒಂಜಿ ಪಾತೆರ ಉಂಡತೆ ಕಲ್ಪುನ ಅವು ಏಪಗ್ಲ ಮುಗಿಯರಿ ಇಜ್ಜಂದಿನ ವಿಷಯ ಅಂದು ಈತ ಎಕ್ಸ್ಪೀರಿಯನ್ಸ್ ಇತ್ತಂಡಲ್ಲ ಈ ಯಂಗ್ಸ್ಟರ್ ನೊಟ್ಟಿಗೆ ಬೇಲೆ ಮನ್ಪುನ ಕಲ್ಪುನ ಎಂಚಿನ ಉಪ್ಪುಂಡು ಪಂಡದು ಇತ್ತ ನಿಖಿಲ್ನ ಕಾಲಘಟ್ಟಕ್ಕೆ LED ಪೂರ ಇತ್ತಂಡ ಇಜ್ಜಿ ಎಂಕ್ಲಿಗೆ ಐಡಿಯಾ ಇಜ್ಜಿ ಪರದೆ ನಾಟಕಗಳು ಇತ್ತಂಡು ಇತ್ತ LED ತಂತ್ರಜ್ಞಾನ ಮಸ್ತ್ ವಿಭಿನ್ನ ಶೈಲಿದ ಒಂದು ಬೈದನು ಎಂಚ ಇತ್ತನ ಅನುಭವ ದಯಪಂಡ ಇತ್ತೆದ ಹೊಸತನಕ್ಕೂ ನಮ್ಮ ಒಗ್ಗೊಂದು ಬರೋಡು ಎಂಕ್ಲು ಏರ್ಲ ಕಲ್ತನೆಯ ಶಾಶ್ವತವಾದ ಮುಗಿಂದು ಬಣ್ಪನ ಇಜ್ಜಿ ಒಂದು ಕಲಿಕೆದ ಶಾಲೆ ಬಹುಶಃ ರಂಗಭೂಮಿದ ಅಂದೆಟ್ಟು ಅಭಿನಯಡು ಎಂಕ್ಲು ಒಂದು ಎಲ್ಲಿಯ ಬಾಲ್ಯಗೆ ಸಮಾನ ಈತು ಪ್ರಾಯ ಆದಿತ್ತಲ್ಲ ಎಂಕ್ಲು ಪ್ರಾಯ ಆದಿಪ್ಪು ಅಂಡ್ ಅನುಭವದ ಬಗ್ಗೆ ಬಂದಾಗ ನಿತೇಶನ ಅನುಭವ ಎಂಕ್ಲಿಗೆ ಮಸ್ತ್ ಉಪಕಾರ ಕೊರಂಡು ಇನಿ ಮೋನಿಗೆ ವೇಷ ಪಾಡ್ದು ಎನ್ನ ಇಲ್ಲದಕ್ಕಲು ಮಾತೆರ್ಲ ಬತ್ತು ಎದುರುಕೊಳ್ಳುದು ತೂನಾಗ ಎನ್ನ ಅಪ್ಪೆ ಬಕ್ಕ ಅಮ್ಮೇರು 2 ಜನ ಎದುರುಕೊಳ್ಳುದು ನಾಟಕ ತೂನಾಗ ಐತ ಖುಷಿಯೇ ಬೇತೆ ಆ ಖುಷಿನೂ ಅನುಭವಿಸೋದು ದುಂಬುವತ್ತೆ ನಕ್ಲೆಂಕ್ಲು ದಾಂಡ ಇನ್ನಿತ್ತ ಈ ಯುಗಕ್ಕೂ ತಾಂತ್ರಿಕ ಯುಗಕ್ಕೂ ಈತು ಬದಲಾವಣೆ ಆಂಡಲ್ಲ ಎಂಕ್ಲು ಅವೇನು ಮಾತ ಮುಕ್ಕುಲ್ನ ಈ ಯುವ ಸಮುದಾಯದ ಒಟ್ಟಿಗೆ ತಂದು ಪಾಪ ಇನ್ನಿತ್ತ ನಾಟಕ ಕೊಡ್ತುಲೆ ಎಂಕ್ಲೊಂಜಿ 5 ಜನ ಪ್ರಾಯ ಏನಾಗ್ಲುಲ್ಲ ಬಾಕಿ ಪೂರಲ್ಲ ಜವನಿಯರೇ ಉಳ್ಳೇರು ಅವು ಲೇಡಿ ಆದುಪಡು ಬಾಕಿದ ಜವನಿಯರು ಆದುಪಡು ಅಂಚಾದ ಎಂಕ್ಲು ಇದು ಈ ತಂಡ ಅದು ಬೊಕೊಂಜಿ ಶಿಸ್ತುಬದ್ಧ ತಂಡ ಎಂಕ್ಲ ಅದಾಯನೊಂಡ ಒಂಜಿ ಪ್ರಾಕ್ಟೀಸನು ಪ್ರೇಯರ್ ಇಜ್ಜ ಅಂದೆ ಎಂಕ್ಲು ಶುರು ಮಲ್ಪುಣ್ಣೆ ಇಜ್ಜ ಹಿರಿಯಾಕ್ಲ ಕಾರು ಮುಟ್ಟಂದೆ ಮಲ್ಪುಣ್ಣೆ ಇಜ್ಜ ನಾನೊಂಜಿ ಬದ್ಧತೆ ತುಲೆ ಎಂಕ್ಲನ ಇಲ್ಲಲ್ದು ಎಂಕ್ಲು ನೀ ಪಿದಾಡದು ಬೈದಂದಾಂಡ ಇಲ್ಲಾಡಿತನ ಪ್ರತಿ ಹಿರಿಯಾಕ್ಲನ ಪಾದ ಮುಟ್ಟುದು ತರೆಕ್ ಪಾದ ಮುಟ್ಟುದೇ ಎಂಕ್ಲು ಆಶೀರ್ವಾದಕ್ಕೆ ತಂದು ಬೈದ ಅಂಚಾದ ಮಾತ ಆಶೀರ್ವಾದ ಒಂಜಿ ಸುಸಂಸ್ಕೃತವಾದ ಒಂಜಿ ಸಂಸ್ಕೃತಿಗೆ ಅಳವಡಿಸೋ ಒಂದು ಪೊರ್ಲುಡು ಬರ್ಪುನಂಚಿನ ಒಂಜಿ ಪರಿಪಾಠವನ್ನು ಎಂಕ್ಲು ಇಂದೆಟ್ಟು ಅಳವಡಿಸದ ಅಂಚಾದ ಇಲ್ಲಲ್ದು ಪಿದಾಡದು ಬಣ್ಣಾಗ ಮಾತಿರಲ್ಲ ಅಪ್ಪೆ ಅಮ್ಮನ ಕಾರು ಪತ್ತಿದೆ ಬೈದೇರು ಅವು ಪಾತ್ರ ಒಂಜಿ ಸೀನಾದು ಪಡು ಅಲ್ಲ ಅದು ಪಡು ದಯಮಾಡ ಆ ಬದ್ಧತೆಯನ್ನು ಆ ಗೌರವ ಕೊರಪಣೆ ಈ ತಂಡ ಕಲ್ಪಕೊಂಡು ಶಿಸ್ತುಬದ್ಧವಾದ ತಂಡ ಕಟ್ಕೊಂಡು ಓಕೆ ಎಂಕ್ಲಿಗೆ ಏರೆಗ್ಲ ಅಂಚಿನ ಬಡ್ಚಂದನ ದುರಭ್ಯಾಸದ ಆಲೈಚಿ ಅಂಚಾದ ಒಂಜಿ ಶಿಸ್ತುಬದ್ಧ ತಂಡ ಅಂಚನೆ ಇರಾ ಶ್ರೀ ಸೋಮನಾಥೇಶ್ವರನ ದೇವರನ ಮಣ್ಣಡು ಅರಸು ಕುರಿಯಾಡ್ತಾರನ ಮಣ್ಣಡು ಆರನ ಅಕ್ಲ ಆಶೀರ್ವಾದಡು ಈತ ನೆಡಲ ಪೊರ್ಲು ನಡತ್ತ ಬರ್ತದೆ ಇತಿಹಾಸ ಎಂಗ್ಲ ಪನ್ಪುಂಡು ಜನಪದ ನಾಟಕ ಮಲ್ತದ ಇತಿಹಾಸ ವಾಯನ ಚಾರಿತ್ರಿಕ ವಾಯನ ಮಲ್ತದ ಗ್ರಾಮೀಣ ವಾಯನ ಮಲ್ತದ ಸಾಮಾಜಿಕ ನಾಟಕ ಮಲ್ತದ ಹಾಸ್ಯಮಯ ನಾಟಕ ಮಲ್ತದ ಎಂಕ್ಲು ಮಲ್ಪಂದನ ಒವುಲಜ್ಜಿ ಮೂಜಿ ಸ್ಟೇಜಿಡ್ ಕೋಟಿ ಚೆನ್ನಯ ನಾಟಕನು ಸಾಧಾರಣ 15 ವರ್ಷದ ದುಂಬು ಎಂಕ್ಲನ ಈ ತಂಡದ ಜವಣಿ ರೈಟ್ಲ ಎಂಕ್ಲು ಕೆಲವರಿಗೆ ಮುತರ್ಜಿದೆ ತಂದು ಆ ಕಾಲೋಡು ಕುಲ್ಲೆರ ಸೀಟು ಜನಕ್ಲ 2-3 ಜನತೆ ಎದುರು ಮೂಜಿ ಸ್ಟೇಜಿಡ್ ನಾಟಕ ಮಲ್ತದ ಅಂಚಿನ ಇತಿಹಾಸ ಎತ್ತೋ ಉಂಡು ವಿಶೇಷವಾದ ಬೇತೆ ಮರ್ಗಿಲ್ಡ್ ರಂಗಭೂಮಿಗೆ ಹೊಸತನನ್ನು ಹಳ್ಳಿಗಾಡು ಕಣಯ್ದ ಎಂಕ್ಲು ಪೇಂಟ್ ಮುಟ್ಟ ಬೈದಿಜ ನಾನು ಆ್ಯಸ್ ಆ್ಯಕ್ಟ್ರ್ ಅದು ಬೇತೆ ತಂಡೋಡು ಟೌನ್ ಹಾಲ್ ಇದು ಮಲ್ತುಪ್ಪೆ ಅಂಡ್ ಇಡೀ ತಂಡವಾದ ಎಂಕ್ಲು ಗ್ರಾಮೀಣ ಪ್ರದೇಶಡು ಇನಿಕ್ಲ ಈ ಕಲೆನು ಒರಿಪಾವನ ಒಂಜಿ ಜವಾಬ್ದಾರಿನ ಪ್ಲಸ್ ಕಲಾವಿದರನ್ನು ಪುಟ್ಟು ಪಾಡಿನಂಚಿನ ಈ ಕಲಾ ಬೇಲೆನು ಮಲ್ತೊಂದುಲ್ಲ ಅಪ್ಪೆ ಶಾರದೆನ ಆಶೀರ್ವಾದ ಸದಾ ಎಂಕ್ಲೆ ಉಪ್ಪಡಂದು ಪ್ರಾರ್ಥನೆ ಮಲ್ತದು ಏರೇರಿಂದಿನ ತೂವೊಂದುಲ್ಲಾರ ಮಾತ ಎಂಕ್ಲ ಕಲಾವಿದರಿಗೆ ಆಶೀರ್ವಾದ ಮಲ್ಪಡು ಹಿರೇಗ್ಲ ಸೊಲ್ಮೆ ಸಂದಾವೆ ಥ್ಯಾಂಕ್ ಯು ವೆರಿ ಮಚ್ ಸರ್. ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಯುವಕ ಮಂಡಲ ರಿಜಿಸ್ಟರ್ ಈರ ಮುಕುಲ್ನ ಒಂಜಿ ಬಾರಿ ವಿಶೇಷವಾದ ಕೊಡುಗೆ ಮಹಿಮೆದ ಅಪ್ಪೆ ಭಗವತಿ ಒಂಜಿ ಇನಿ ಕುದ್ಮೂಲ್ ರಂಗರಾವ್ ಪುರಭವನದ ಟೌನ್ ಹಾಲ್ಡ್ ಬಾರಿ ಒಂಜಿ ಯಶಸ್ವಿಯಾದ ಪ್ರಾರಂಭ ಆಯಿತು. ಈ ಸಂದರ್ಭದ ಉಪಸ್ಥಿತನಂಚಿನ ಮಾತಾ ಹಿರಿಯರು ಯಾನ ಪುದರ್ ಪಂಡ್ರೆ ಪೋಪುಜಿ ಮಾತಾ ಹಿರಿಯರು ಏರೇರು ಹಿರಿಯರುಳ್ಳರು ಅಕ್ಲೆಗೆ ಕೈ ಜೋಡಿಸ ತಗ್ಗಾದ ವಂದನೆ ಮಾಡ್ತಾರೆ. ಇದು ಪಂಡಿಲಕ್ಕನೆ ಕಟೀಲ್ದ ಕ್ಷೇತ್ರದ ವಿಶೇಷವೇನಂಚಿನ ಹಿರಿಯರ್ಲ ಅಂಚನೆ ಭಗವತಿ ಕ್ಷೇತ್ರದ ಹಿರಿಯರ್ಲ ಅಂಚೆ ಬೇರೆ ಬೇರೆ ಕ್ಷೇತ್ರಗಳು ಭಾರಿ ಮಲ್ಲ ಧಾರ್ಮಿಕವಾದ ನಿರಂತರವಾದ ಸೇವೆ ಮಾಡ್ತೊಂದು ಪುಣಂಚಿನ ಹಿರಿಯರುಳ್ಳರು ಬಕ್ಕ ಬೇತೆ ಕಲಾವಿದರ ವೇದಿಕೆಯುಳ್ಳರು ಇನಿ ಮಸ್ತ್ ವರ್ಷ ಬಕ್ಕ ಕುದ್ಮೂಲ್ ರಂಗರಾವ್ ಟೌನ್ ಹಾಲ್ ಪುರಭವನ ಈದ್ ಮಲ್ಲ ಸಂಖ್ಯೆಡಿ ಜನಕ್ಕೂ ಸೇರಿದರೆ ಅಂದು ಬಂದಾಗ ನಿಜವಾದ ಒಂದು ಅರ್ಥಪೂರ್ಣವಾದ ಕಾರ್ಯಕ್ರಮಕ್ಕೆ ಜನಕ್ಕೂ ಸೇರಿದಿರಬಹುದು. ಅಂಚಾದ ಬೇತೆ ಸಂದರ್ಭಗಳು ಇತಿಹಾಸನ ಗೊತ್ತು ಮಾಡ್ಕೊಡು ಇತಿಹಾಸನ ತೆರೆಯೋಣ ಅಂದ ಪುಸ್ತಕನ ಓದೋದು
ಅಥವಾ ಪುಸ್ತಕನ ಓದೋರೆ ಆಪುಜಿ ಎಂದು ಪಡೆದಾಂಡ ಈ ರೀತಿಯ ಪೌರಾಣಿಕ ನಾಟಕನ ತೂಂಡ ಐತ ವಿಚಾರ ನಮಗೆ ಗೊತ್ತಾಗುವುದು ಅಂತ ಪಂಡ ಇನ್ನಿತ ದಿನಕ್ಕೆ ಇತ್ತೆಗಳ ಈ ತುಳುನಾಡದ ಕುಳ್ಳದಂಚಿನ ಪರಿಸರ ಬೊಕ್ಕ ಈ ಹಳ್ಳಿ ಭಾಗಗಳು ಅಂಚಿನ ನಾಟಕ ಪೌರಾಣಿಕ ನಾಟಕ ಮಲ್ತೊಂದು ಐತ ಮುಖಾಂತರ ನಮ್ಮ ಚಿಂತನೆ ನಮ್ಮ ಹಿರಿಯಕ್ಕಳು ಮಲ್ತೊಂದು ಬತ್ತಿನಂಚಿನ ವಿಚಾರ ಬೊಕ್ಕ ನಮ್ಮ ಧಾರ್ಮಿಕ ವಿಚಾರ ಎಂಚಿನ ಇತ್ತಿನ ಅವೇನು ಯುವ ಪೀಳಿಗೆಗೆ ತೊಲಪಲ್ಪಂಚಿನ ಭಾರಿ ಮಲ್ಲ ಪ್ರಯತ್ನ ನಾಟಕದ ಪೌರಾಣಿಕ ನಾಟಕದ ಕಲಾವಿದರು ಇನ್ನು ಮಲ್ತೊಂದು ಅಕ್ಕನ ಕೊಡುಗೆ ಏತ್ತು ಪಡೆದಾಂಡ ಭಾರಿ ಮಲ್ಲ ರೀತಿಯ ಕೊಡುಗೆ ಉಂಟು ಐದ ಮುಖಾಂತರ ಅಕ್ಕಲು ಇನ್ನು ಯುವ ಪೀಳಿಗೆಗೆ ಆ ಇತಿಹಾಸದ ತುಡಿಪಾದಪಂಚಿನ ಹಿರಿಯಾಕಲೊಂದು ಪಡಿನಂಚಿನ ಪಾತ್ರ ಉಂಟು ಇತಿಹಾಸ ತಿಳ್ಕೊಳ್ಳೋದವನು ಇತಿಹಾಸ ಸೃಷ್ಟಿ ಮಾಡಲಿಕ್ಕೆ ಆಗಲ್ಲ ಅಂಚಾದ ಆ ಇತಿಹಾಸ ತೆರೆನೋಡು ಒಂದು ಪಂಚಿನ ದೃಷ್ಟಿಡು ಭಾರಿ ಬೆದಬೇತ ನಾಟಕದ ಬೆದಬೇತ ಸಂದರ್ಭಗಳು ಆಯ್ನಂಚಿನ ನಾಟಕ ಪಿದಬತ್ತಿನ ನಾಟಕ ನೀವು ಪಂಡರು ಪೂರ ಎದುರಿಸಿದ ಅದು ಇನಿ ಆ ಕಲಾವಿದರನ ಕೊಡುಗೆ ಐತ ಒಟ್ಟಿಗೆ ಹೊಸತಾಯಿನಂಚಿನ ಒಂಜಿ ಮೈಮೆದ ಅಪ್ಪೆ ಭಗವತಿ ಯಾನು ಒಂಜಂತೂ ಪಂಡ ನಂಗೆ ಓಡೆಲ್ಲ ಒಯಪಲ್ಲ ಓಲಾಡಲ ಒಂಜಿ ನಂಗೆ ನಮ್ಮ ಕನ್ನಡ ಕಲಿಯುಗಡ ದೇವರನ ದೈವನ ಅಥವಾ ಅಪ್ಪೆನ ತುವೇರ ತಿಕ್ಕುಂಡ ಅವಕಾಶ ಅಂತ ಪಂದಾಡ ಆತ ಸಾಮರ್ಥ್ಯನ ಮಾಡ ಇಜ್ಜಿ ಅಂಡ ಅಪ್ಪೆ ಅಥವಾ ದೇವರು ಉಲ್ಲೇರು ಎಂದು ಪಂಪನ ಪ್ರತಿಪಾದ ಕೊಡ್ಪಂಚಿನ ಮತ್ತೆ ನಿದರ್ಶನ ಉದಾಹರಣೆ ನನಗೆ ಸಂದರ್ಭಕ್ಕೂ ಅವಕಾಶವಾದ ನನಗೆ ಅನುಭವ ಆಗುದು ಆ ಅನುಭವನೇ ಎಂಕ್ಲೆ ಗೊತ್ತಾಗ ಮುಲ್ಪೈತಿನ ಮತ್ತೆ ಜನಗಳ ಯಾಕಂದ್ರೆ ಜೀವನಡು ಬೇರೆ ಬೇರೆ ಏರುಳು ಕಾನಾಗ ಅನುಭವ ಆಗುತ್ತು ಅಂಚ ನನಗೆ ನಮ್ಮ ದೈವತಾ ದೇವರನ ಶಕ್ತಿ ಅವು ಎಂಕ್ಲ ಪಿರವಳು ಎಂಕ್ಲಿಗೆ ಶಾಶ್ವತವಾದ ಉಂಡು ಅಂದು ಪಂಪನಂಚಿನ ವಿಚಾರಗಳು ಬೇರೆ ಬೇರೆ ಕಾರಣ ಎಂಗ್ಲಿಗೆ ತುವೇರ ತಿಕ್ಕೊಂಡು ನಿಮ್ಮ ಬಂಡೆ ಜೆಪಿ ತುಮಿನಾಡು ಅಂದು ನೂದೇಕು ನೂರು ಸತ್ಯ ಒಂಜಿ ಸಾಮಾನ್ಯವಾದ ಒಂಜಿ ಕಲಾವಿದೆ ಆದ ಪುಟ್ಟದು ಇನಿ ರಾಷ್ಟ್ರ ಮಟ್ಟದ ಮಿಂಚೊಡೊಂದಾಂಡ ಅರ್ನಲ ಈ ತುಳುನಾಡು ಅಂಚಿನ ಕಲಾವಿದರು ಮತ್ತು ಜನಕ್ಕೆ ಅವಕಾಶ ಮಾಡಿಕೊಡ್ತೀನಿ ಅಂಚಿನ ಆ ಅಪ್ಪನ ಬಕ್ಕ ಬೆದಬೇತ ರೀತಿಯ ಆ ಆಶೀರ್ವಾದ ಆತನ ಜನ ಎನ್ನುವೆ ನಾನು ಈತೆ ಪಂಪುನ ಇಂದಿನ ಜಾಸ್ತಿ ಯುವ ಸಮುದಾಯದಕ್ಕೆ ಹಿರಿಯಕ್ಕಳು ಎಂತೆಲ್ಲ ಆಯ್ತು ಅನುಭವ ಮಾಡ್ತೋರ್ಬೇಕು ಅಣ್ಣ ಯುವ ಸಮುದಾಯದಕ್ಕೆ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಅಕ್ಲೆಗೆ ವಿಚಾರ ಗೊತ್ತುಂಚಿ ಪಡೆದಾಡ ಅಕ್ಲೇನು ನೆತ್ತೊಟ್ಟಿಗೆ ಜೋಡಣೆ ಮಾಡಿಕೊಡು ಅಕ್ಲೆಗೊಂದು ತೊಟ್ಪವನಂಚಿನ ಬೇಲೆ ನಮ್ಮ ಪ್ರಾಮಾಣಿಕವಾದ ಮಲ್ತೇಡ ನಮ್ಮ ಹಿಂದೂ ಸಮಾಜ ನಮ್ಮ ಸನಾತನ ಹಿಂದೂ ಧರ್ಮದ ಸಂಸ್ಕೃತಿ ವಿಚಾರಗಳು ಆ ಅರಿವನ್ನು ರಾಕೊಂಡು ಅಂದು ಪಡೆದು ನಾನು ಎನ್ನುವೆ ಒಟ್ಟಾರೆ ನನ್ನ ಮತ್ತು ಬರ್ತು ಪಾತ್ರಂತೆ ಈತ ಮಲ್ಲ ಸಂಖ್ಯೆ ಸೇರಿನಂಚಿನ ಕಲಾವಿದರನ್ನ ಅಭಿಮಾನಿ ಬಂದಿರುತ್ತು ಅಥವಾ ಅಪ್ಪೆ ಭಗವತಿನ ಮಹಿಮೆ ಇಂಚಿನ ಅಂದ ಪಂಪನಂಚಿನ ವಿಚಾರದ ಸೇರಿನಂಚಿನ ಭಕ್ತಾಭಿಮಾನದಕ್ಕೂ ಮುಗ್ಲೆ ಪೂರೇರಿಲ್ಲ ನಿಜವಾದ ನಮ್ಮ ನಂಬಿಕೆ ಯಾಪಗಲ ನಮ್ಮ ವಾ ನಂಬಿಕೆ ದೀಪ ಆ ನಂಬಿಕೆಗೆ ಯಾಪಲ ತೊಂದರೆ ಬರ್ಪುಜಿ ಯಾಪಗಲ ತೊಂದರೆ ಆಪುಜಿ ಅಂದ ಪಂಪನಂಚಿನ ಉದಾಹರಣೆ ಈ ರೆಕಡ್ ಪಂಡರ ಒಂಜಿ ಅನ್ನ ಕಂಪೆಂದ ವಿಚಾರಣೆ ಪಡ್ಡೆ ಜನವರಿ ತಿಂಗಳು ಬರ್ತಾ ಬರ್ತೀನಿ ಜನವರಿ ತಿಂಗಳು ಎನ್ನ ಕಂಪೆನಿ ಕುಂದಾಪುರದ ಶಿವಮೊಗ್ಗ ಹೋಗ್ಕೊಂಡ್ರು ಕೇವಲ ಎನ್ನ ಕಂಪೆನಿದ ಅರ್ಧ ಕಿಲೋಮೀಟರ್ ಸುತ್ತಮುತ್ತು ಬರ್ಸ ಅರ್ಧ ಕಿಲೋಮೀಟರ್ ಬಿಡ್ದು ಆಮೇಟಿಗಳ ಕುಟುಂಬದ ಕಲೆಯಲ್ಲಿ ಒಂದು ಅಲ್ಪ ಬರ್ತಾ ಇತ್ತು ಯಾನಬೋದು ರಾತ್ರಿ 2 ಗಂಟೆಗೆ ಫೋನ್ ಬಂದಾಗ ಯಾನ ಅಪ್ಪಡ ನಟ್ಟಿನ ಇದ್ದೆ ಅಪ್ಪ ಬದುಕೋನಂಡಲ ಈ ಕೆರ್ಪುನಂಡಲ ಈ ಇಂಕು ನನ್ನ ಜಾಸ್ತಿ ಕಾಪರ ಹಾಕಿ ಕೆರ್ಪುನಂಡಲ ಅರ್ಧ ಗಂಟೆ ಡಿಸಿಷನ್ ಕೊಡು ಬದುಕೋನಂಡಲ ಅರ್ಧ ಗಂಟೆ ಪಕ್ಕ ಎಂಕು ಕುಲ್ಲರ ಬಂದು ಯಾನ ಕೈ ಕಾಲು ತೆಗೆದು ಯಾನ ದೇವರನ್ನ ಫೋನ್ ಹಿಡ್ಬೋದು ಕುಲ್ದೆ 29 ನಿಮಿಷ ಮಿನಿಟ್ದು ಏನು ಕಲ್ದಲ್ಲಿ ಫೋನ್ ಬರೋದೊಂದು ಜೋರ್ದಾರ್ ವರ್ಷ ಬರೋದೊಂದು ಆಯ್ತು ಅರ್ಧ ಕಿಲೋಮೀಟರ್ ಅಂಚಿ ಇಚ್ಚಿಂದು ಐಕೆ ಏನು ಪಂಪುನ ಉದಾಹರಣೆ ಇಂಚಿನ ಅಂದು ಕೇಂಡ ದೇವರು ಉಲ್ಲೇರ ಅಂದು ಪಡೆದ ನಂಗೆ ಈ ರೀತಿಯ ಅನುಭವಡೇ ದೇವರು ಬರ್ತದೆ ಎಂಗ್ಲೆವು ಕಾಪು ಒಂದು ಪಂಪುನ ಉದಾಹರಣೆ ಐಕಾರು ಆ ಒಂದು ನಮ್ಮ ನಂಬಿಕೆನ ಯಪಲ ವಾ ಸಂದರ್ಭಗಳ ನಂಬಿಕೆನ ಪ್ರಶ್ನೆ ಮಾಡ್ಕೊಣ ಅಥವಾ ನಮ್ಮ ಹಿರಿಕ ಎರಿಯಾಕಲು ನಮ್ಮದು ಬರ್ತಿನ ಈ ವಿಚಾರನೆ ಹೊಲ ಒಂಜಿ ಕರೆಕ್ಟ್ ಅವೇನು ಪ್ರಶ್ನೆ ಮಾಡ್ಕೊಂಡಂಚಿನ ಪರಿಸ್ಥಿತಿ ಬರಂದೆ ಅವೇನು ಅನುಷ್ಠಾನ ಮಾಡ್ಕೋಗ ಎಡ್ಡೆ ಆಗೋದು ಈ ಒಂಜಿ ತಂಡದ ರಾಜ್ಯೋತ್ಸವ ಪ್ರಶಸ್ತಿ ಐಕ ನವನೀತ್ ಶೆಟ್ಟರ್ ರಚನೆ ಮಾಡ್ತೇವೆ ನವನೀತ್ ಶೆಟ್ಟರ್ ಬೆದಬೇತೆ ರೀತಿಯಲ್ಲಿ ಭಾರಿ ಒಂದು ಎಡ್ಡೆ ರೀತಿದೆ ಅವತ್ತೊಂದು ಬೆದಬೇತೆ ಕಲಾವಿದರನ್ನ ಸಹಕಾರ ಪದೊಂದು ಮಲದಾರೆ ಏರೇ ಮೆಕ್ಕ ತನು ಮನ ಅದನ್ನು ಸಹಕಾರ ಕೊಡ್ತಾರ ಆಗಲೇ ಪೂರೆಲ್ಲ ಅಪ್ಪೆ ಭಗವತಿ
ಎಣ್ಣೆ ಮಲ್ಪಾಡು ಅಪ್ಪೆ ಭಗವತಿ ಕೈಪತ್ತಾಡು ಕಟೀಲಿದ ಅಪ್ಪೆ ಕೈಪತ್ತಾಡು ನಮ್ಮ ನಮ್ಮಿನಂಚಿನ ಸರ್ವ ಶಕ್ತಿಗಳು ಅಕಲ್ನ ಕೈಪತ್ತಾಡನ್ ಕುಡಂಜಿಯಾನ ಭಗವತಿನ ಉದಾಹರಣೆ ನಮ್ಮ ರಾಜಕಣ್ಣಗಳ ಮೈಕ ಬತ್ತನ ಕೆಲವು ಸಲ ಹಿಂದಿನ ಸುರಾಕ ತಪ್ಪೆನ್ನೊಚ್ಚಿ ಅಪ್ಪೆ ಭಗವತಿನ ಒಂಜಿ ಎನ್ನ ಅಪ್ಪೆ ಭಗವತಿನ ಸನ್ನಿಧಾನದ ಪ್ರಾಂಗಣದ ಕೈತಲ ಎನ್ನ ವೈಯಕ್ತಿಕ ಕಚೇರಿ ಇಪ್ಪುದು ನಾವು ಕಚೇರಿ ಪ್ರಾರಂಭ ಮಾಡ್ಕೊಂಡು ಜ್ಞಾನ ಶಾಸಕ ಎನ್ನ ಕನಮನಸ್ಸಿಂದ ಏನದಿದೆಯ ಜ್ಞಾನ ಭಗವತಿ ಕ್ಷೇತ್ರಕ್ಕೆ ಅಪಗಪಗ ಹೋಗೊಂದು ಕಿಶೋರಣ್ಣ ಅಲ್ಪನ ಹಿಂಗೆ ಬಿದೇಳಿ ತಿಕ್ಕು ಎನ್ನ ಮಗ ಕಿಶೋರಣ್ಣ ಆಡ್ಬೇಕು ಎನ್ನ ಬಿದೇಳಿ ಅಲ್ಪನೆ ಕಿಶೋರಣ್ಣನ ಕಚೇರಿ ಆಗ ಇಡೀ ಕೊಡಿಯಲ್ಪ ಫ್ರೆಂಡ್ಸ್ ಇದು ಪಂಡ ನಂಬ ಮುಂದಿನ ನನ್ನ ಒಲ್ಪಲ ಏಳಲ ಮಾಧ್ಯಮದ ಲೈವ್ ಉಂಟಾ ನಿಂಗೆ ಕೂಡಿ ಅಂಡ್ ಆ ಕಡೆ ಪ್ರಾರಂಭದ ಕುಡ್ಲಡು ಓಷನ್ ಪರ್ಲ ಪ್ರಾರಂಭ ಆದಾಗ ಓಷನ್ ಪರ್ಲಗೆ ಉದ್ದಿಮೇಡು ಅದ್ರಲ್ಲಿ ಬೇರೆ ಜಾಸ್ತಿ ಒಂದು ರೀತಿಯ ವ್ಯವಸ್ಥೆ ಅದ್ರಲ್ಲಿ ಇತ್ತಿದೆ ಅವಾಗ ನಮ್ಮ ಹಿರಿಯರು ನಮ್ಮ ಕೆಲವು ಆತ್ಮೀಯರಕ್ಕೆ ಒಂದು ಸಲಹೆ ಕೊಡಿ ಭಗವತಿ ಕ್ಷೇತ್ರದ ಪ್ರಾಂಗಣದ ಪರಿಸ್ಥಿತಿ ವಾತಾವರಣ ಪುಣಂಚಿನ ಈಗಿನ ಹೋಟೆಲ್ ಹೊರ ಅಪ್ಪೆ ಭಗವತಿ ಬಂದ ಪ್ರಾರ್ಥನೆ ಮಾಡ್ಕೊಂಡು ಹೋದೆ ಅಲ್ಪ ನಟ್ಟಲೆ 100 ಈರ್ನ ಬೇರೆ ಆರೆಗೆ 35 ಹೋಟೆಲ್ ಒಂದು ಇಡೀ ದೇಶ ಆಡ ಕುಡ್ಲಡ ಪ್ರಾರಂಭ ಮಾಡಿ ಫಸ್ಟ್ ಒಂದು ಮಾಡ್ತೀನಿ ಕಾರ್ಕಳ ಕೊಟ್ಟ ಕುಡ್ಲ ಆಗ ಮಲ್ತೇರು ಭಗವತಿನಪ್ಪ ನೋಡ ವೈದ್ಯರು ಮತ್ತದು ಶರಣ ಭಕ್ತರು ರಾಯರೇ ಪಂಡ ನಂಬಾಯರು ಇತ್ತ ದಕ್ಷಿಣ ಕನ್ನಡ ಉಡುಪಿ ಜಿಲ್ಲೆ ಹುಬ್ಳಿ ಧಾರವಾಡ ಬಕ್ಕ ಬೇತೆ ಬೇತೆ ಕರೆಕ್ಟ್ ಇನಿ 10-25 ಹೋಟೆಲ್ ಆದ 135 ಡೆಲ್ಲಿ ನಾರ್ತ್ ಇಂಡಿಯಾ ಬಿಡ್ದು ಮುಲ್ಪ ಒಂಜಿ 10-25 ಹೋಟೆಲ್ ಆದ ದಾಯಗಂದು ಕೇಂಡ ಅಪ್ಪೆ ಭಗವತಿಗೆ ಶರಣ ಭಕ್ತೇಡ ಇಂಕು ಪತ್ತಿನ ಪ್ರತಿಯೊಂದು ಯಶಸ್ಸಾಪನೆ ಪಂಪುನ ಆತ್ಮಲ್ಲ ಜಯರಾಮ ಮನೋಹರ ಹರ್ಣ ಅನುಭವದ ಪಾತ್ರದಿಂದ ಬಂದು ಐಕಾದ ಪಂಪ ಅಂಚಿನ ಒಂದು ಪವಿತ್ರವಾದಂಚಿನ ಕ್ಷೇತ್ರ ಆ ಕ್ಷೇತ್ರ ಭಗವತಿ ಕ್ಷೇತ್ರದ ವ್ಯವಸ್ಥೆ ಎಂಕುಲು ನಮ್ಮೊಂದು ಬಂತಿನ ವಿಚಾರ ನೆಕ್ಕೆ ಪೂರೇರಿಲ್ಲ ಏರೇರಿ ನಮ್ಮ ಅಲ್ಪಪೋದು ಆ ಒಂಜಿ ನಡೆಟ್ಟು ನಂಬುವ ಭಕ್ತಿ ಮಲ್ಪುವ ಪ್ರಾರ್ಥನೆ ಮಲ್ಪುವ ಅತ್ಲ ಗೆಡ್ಡೆ ಮಲ್ಪಾಡು ಅಂದು ಪಂಪುನಂಚಿನ ಪ್ರಾರ್ಥನೆ ಮಲ್ತೊಂದು ಸರ್ವ ಭಗವತ್ ಭಕ್ತರಿಗೆ ಗೆಡ್ಡಾವಾಡು ಅತ್ಲೆ ಪೂರೇರಿಲ್ಲ ಎನ್ನ ಕೈ ಜೋಡಿಸ ತರ್ತಕ್ಕಾದ ವಂದನೆ ಮಲ್ತೊಂದು ಈ ತಂಡದಕ್ಕೆ ಎನ್ನ ಸಾಷ್ಟಾಂಗ ವಂದನೆ ಧನ್ಯವಾದ ವಂದನೆ. ನಮ್ಮ ಅಪ್ಪೆ ಭಗವತಿನ ಚಾಕರಿ ಮಾಪನ ಆಚಾರ ಪಟ್ಟಣಗಳು ವೇದಿಕೆದ ದುಂಬಲ್ಲರು ಆಗ್ಲಿಕ್ಕೆ ನೀಟಪ್ಪ ಅಡ್ಡ ಬರೊಂದು ಮಾತಾ ದಿನ್ನೆಡು ದಿಗ್ಗಜರು ಪುರ ವೇದಿಕೆಡು ಅಂಚಿನ ವೇದಿಕೆಡು ಇಲ್ಲಿಂದೊಂಜಿ ಅವಕಾಶ ಕೊರನೆಗೆ ಮಾತಾ ಯುವಕ ಮಂಡಲಕ್ಕೆ ಧನ್ಯವಾದ ಕೊರೊಂದು ಇನ್ನೊಂದು ಸುಸಂದರ್ಭ ನಂಗೆ ಅಪ್ಪನ ವಿಷಯ ಪಾತ್ರೆ ದನಕ್ಕಿಂತ ಸುಮಾರು 75 ವರ್ಷದ ಬೊಕ್ಕ ನಮ್ಮ ಕುದ್ರೋಳಿ ಭಗವತಿ ಕ್ಷೇತ್ರೋಡು ಅಪ್ಪೆಗೆ ಪೆರುಂಕಳ್ಯಾಟ ಮಹೋತ್ಸವ ಆಪನಂಚಿನ ಶುಭಗಳಿಗೆ 2027 ಇಸವಿಡು 3 ನಮ್ಮ ಕಾಸರಗೋಡು ಸಶಸ್ತ್ರ ಮಟ್ಟದ ಬರ್ಪನಂಚಿನ ಮಾಮಲ್ಲ ಭಗವತಿ ಕ್ಷೇತ್ರ ನಮ್ಮ ಕುದ್ರೋಳಿ ಭಗವತಿ ಕ್ಷೇತ್ರ ಒಂಜಿ ಕಾಸರಗೋಡು ಸಶಸ್ತ್ರ ಮಟ್ಟ ಆನಂದ ಮಲ್ಪನ ಮಾತಾ ಭಗವತಿ ಪಣ್ಣ 14 ಭಗವತಿ ಅಪ್ಪನ ಕುಲ್ಲ ಒಟ್ಟಾದ ನೆಲೆ ಹೊಂದಿದಂಚಿನ ಕ್ಷೇತ್ರ ನಮ್ಮ ಕುದ್ರೋಳಿ ಶ್ರೀ ಭಗವತಿ ಕ್ಷೇತ್ರ ಐಕಾದ ಆ ಕ್ಷೇತ್ರಕ್ಕೆ ಕೂಟಕಳ ಭಗವತಿ ಕ್ಷೇತ್ರ ಪಡೆದ ಪಂಪೇರ ಅಂಚಾದು ಈ ಕೂಟಕಳ ನಡಪನಂಚಿನ ಮಾಮಲ್ಲ ಉತ್ಸವ ಬರ್ಪಿನ 2027 ಇಸವಿಡು ನಡಪೆರಂಡ ಪೆರುಂಕಳ್ಯಾಟ ಮಹೋತ್ಸವ ಸುಮಾರು 33 ದಿನದ ಕಾಲ ಸುದೀರ್ಘವಾದ ನಡಪನಂಚಿನ ಈ ಉತ್ಸವ ಈ ವೇದಿಕೆಯ ಮುಖಾಂತರ ಮಾತಾ ಬಂಧುಗಳಿಗೆ ಧಾರ್ಮಿಕ ಮುಖಂಡರಿಗೆ ಅಂಚನೆ ಪೂರ ಕಲಾಭಿಮಾನಿಗಳಿಗೆ ಮಾನಿಗಳಿಗೆ ಕೂಟಕಳದ ಸರ್ವೇಲ ಪರವಾದ 6 ಕೋಟಿ 100 ಬಿಲ್ಲದ ಪರವಾದ ಆಮಂತ್ರಣ ಮಂತಂದಲ್ಲ ಬರ್ಪಿನ ಮಾರ್ಚ್ 18ನೇ ತಾರೀಕು ಬ್ರಹ್ಮಕಲಶ ಶುರುವಂತದ್ದು ಏಪ್ರಿಲ್ ಹೊರಬಾರ್ದು ಉತ್ಸವ ಶುರುವಾಪನು ಮೇ 4ನೇ ತಾರೀಕಿನಲ್ಲಿ ಉತ್ಸವ ಕೊಡಿ ಜತದ ಉತ್ಸವ ಅಕೇರಿ ಯಾರು ಅಂಚಾದ ಇಂಚಿನೊಂಜಿ ಮಾಮಲ್ಲ ಉತ್ಸವ 75 ವರ್ಷ ದುಮ್ಮು ನಡತದ 1952 ಇದನ್ನ ಬರ್ಪನ 2027 ನಡಪಡು ಅಂಚಾದ ಮಾತಾ ಕಾರ್ಯಕ್ರಮ ಭಾಗವಹಿಸದ ಅಪ್ಪನ ಅನುದಾನ ಪಡೆಯೊಂದು ಏನೊಂದು ಇಂಥ ದಿನ ಅಪ್ಪನ ಪುಣ್ಯ ಕಥೆನು ನವನಿ ಸರ್ ಲಾಸ್ಟ್ ಟೈಮ್ ಕ್ಷೇತ್ರ ಬರ್ತದೆ ಅದೇ ಕಥೆನ ಬರೀ ಅಚ್ಚನಗಳು ಬರ್ತದೆ ಇರ್ತೀರ ಇನ್ನೊಂದು 7 ಬಗೆಯಲ್ಲಿ 7 ರಾತ್ರಿ ಯಾವುದು ಬಂತಾರೆ ಅಪ್ಪನ ಒಂಜಿ ಪುಣ್ಯದ ಕಥೆನ ಕೇಳಿದ್ರೆ ಆಡ ಅವಿನ 2.5 ಗಂಟೆದ ಕಾಲ ಮಿತಿದ ಇದು ಸಂಯೋಜನೆ ಮಾಡ್ತದೆ ಇಂಥ ದಿನ ಪ್ರಸ್ತುತ ಪಡಿಸೊಂದು ಮಾತಾ ಕಲಾವಿದರಿಗೆ ಅಪ್ಪನ ಅನುಗ್ರಹ ತಿಕ್ಕಡು ಮಾಡೋದು ಕೆಲವೊಂದು ಕೊರೋನಾ ಅವಕಾಶಕ್ಕೆ ಧನ್ಯವಾದ. ಜೈ ಭಗವತಿ. ನಿರ್ದೇಶನ ಬಾರಿ ಎಲ್ಲರೂ ಕೂತ
ಎಂಕಲ್ ಇರಕ್ ಶಾರದಾಸದ ತಂಡ ಹೋದಪ್ಪನ ಒಂದು ಎಲ್ಲಿ ಉಡುಗೆ ಬರ್ತದೆ ಗ್ರೀನ್ ರೂಮ್ದಾಗ ಬರ್ತದೆ ಎಂಗಳ ಪೂರೆಲ್ಲ ಬರ್ತದೆ ಪಾದಕ್ಕೆ ಬೋದಿತ್ತೆ ವರ್ಷ ಇರಕ್ಕೆ ಪೋನಕ ಮಾತ್ರ ತಿಕ್ಕೊಂಡಿದ್ದೆ ನಿತೇಶ್ ಆಯನ ಇಂಟ್ರೆಸ್ಟ್ ಅಪಾಗದ ಬಕ ಬರ್ತದೆ ಲಲಿತೆಡು ಸೇರಿದು ಐಟು ಒಂಜಾತ್ ಕಲ್ತದು ಎಡ್ಡೆ ಗುರುಕುಲಕ್ಲೇನು ಪಡೆದು ಇನಿ ಈತ ಮಲ್ಲ ಒಂಜಿ ನಾಟಕ ಮಲ್ತೊಂದುಲ್ಲೆ ಪಂಡ ಮಸ್ತ್ ಮಲ್ಲ ಗ್ರೇಟ್ ಇಂಚನೆ ಸಾಧನೆ ಇಂಚನೆ ಮುಂದುವರಿಯೋದು ಪಡು ಆ ಅಪ್ಪನ ಆಶೀರ್ವಾದ ನನ್ನೆಲ್ಲ ಒಪ್ಪಾಡು ಬಂದು ಈ ಮೂಲಕ ಏನೊಂದು ಕಟೀಲಪ್ಪೆ ಗಡ್ಡ ಬರೋದು ಅಂಚನೆ ಎನ್ನ ಊಡುಪುನ ಭಗವತಿಗಳ ಪುಣ್ಯ ಪಾಡೋದು ನಿಜಶಿರ ನಿಜವಾದ ಒಂದು ಮಕ್ಕಳು ಪಂದಿರ ಕಡೆ ಎಡ್ಡೆ ಒಂದು ಪ್ರತಿಭಾವಂತ ಕಲಾವಿದೆ ಎಂಕನ ಕೆಲವು ಪೌರಾಣಿಕ ನಾಟಕದ ಒಂದು ಸಕ್ಸಸ್ಸಿಗೆ ನಿರ್ದೇಶನ ಬೆರಿಸ ಮಸ್ತ್ ಬ್ಯಾಕ್ಗ್ರೌಂಡ್ ಮಸ್ತ್ ಕೆಲಸ ಮಾಡ್ತದೆ ಇಂಚಿನ ಕಲಾವಿದೆ ಈತ ಮಲ್ಲ ಒಂದು ಜನಗಳನ್ನು ಒಟ್ಟು ಮಲ್ತಂದು ಈ ಒಂದು ನನ್ನ ತೋಡಿ ನಾಟಕ ರಡ್ಡು ಶೋ ಅನ್ನೋ ಬದಿಯರ ಬಂದಿರುತ್ತೆ ಅಣ್ಣ ಬದಿಯರಾಯ್ತು ಇತ್ಯಾದಿ ರೂಪಿನ ಅವಕಾಶ ಉಂಟು ಖಂಡಿತವಾದ ನಿರ್ದೇಶ ಇದಕ್ಕೆ ಭವಿಷ್ಯ ಉಂಟು ಖಂಡಿತವಾದ ಅದಕ್ಕೆ ಮುಂದುವರಿಸಲ ದೇವರ ಆಗಾಗ ಉದ್ಯೋಗ ಒಪ್ಪನಾಗ ಈ ನಾಟಕದ ಬೆದಿಯ ಬಾಯ ಆಂಡಲ ಇಂಚಿನ ಒಂದು ನಾಟಕನು ವರ್ಷ ಇದ ಸೋಮನಾಥೇಶ್ವರನ ಸನ್ನಿಧಿಗೆ ಅರ್ಪಣೆ ಮಾಡ್ತದೆ ಪೊರ್ಲುಡು ಒಂದು ನಾಟಕ ಕೊರಲೆ ಬಣ್ಣದ ದೇವರ ಮತ್ತೊಂದು ಕನ್ನಡ ಪಾತ್ರ ಉಂಟಾಗ ಜೈ ಹಿಂದ್ ಜೈ ಕರ್ನಾಟಕ. ಈ ಕುದ್ರೋಳಿ ಭಗವತಿ ಕ್ಷೇತ್ರಕ್ಕೆ ಕದ್ರಿ ಕ್ಷೇತ್ರಕ್ಕೆ ಸಂಬಂಧ ಉಂಟು. ಆ ಸಂಬಂಧದ ನೆಂಪೆಂಚಾಪನೊಂದು ಬಂದಾಗ ನಮ್ಮ ಕದ್ರದ ಜಾತ್ರೆ ಅನ್ನಾಗ ವರ್ಮಜನದ ಜಾತ್ರೆಯಲ್ಲಿ ಕೊಡಿಯೇರುಂಟು. ಆ ಕೊಡಿ ಗರುಡೆ, ಆ ಗರುಡೆ ಪಂಡ ಏರು ಎಂಚಾಯೆ ಅವು ಈ ಭಗವತಿ ನಾಟಕಗಳುಂಟು. ಆ ಕುದ್ರೋಳಿ ಕ್ಷೇತ್ರ ಒಕ್ಕ ಕದ್ರಿ ಕ್ಷೇತ್ರ ಉಪ್ಪುನಂಚಿನ ಸಂಬಂಧ ಮುಂದೇನೆ ಬೊಕ್ಕುಲ ನಮ್ಮ ನೆನಪು ಅನ್ಪುನಂಚಿನ ಕೊಡ್ತು. ಕದ್ರಿ ದೇವಸ್ಥಾನದ ದೇವಳಿಯಾಗಿ 4 ಕಡೆ 4 ಬಾಕಿದೆ. ಐಟು ತೆನ್ಕಾಯಿ ದಿಕ್ಕದ ಬಾಕಿದೆ ಅವು ಎಪ್ಪಲ ಪಾಡ್ದೆ ಒಪ್ಪುಂಡು. ಅವು ಜಪ್ಪು ನಂಚಿನ ದಿನ ಏಪ ಅಂದಿಕೆ ಅಂತ ಭಗವತಿನ ಭೇಟಿದ ಪಗ ಪಂಡದ ಎಂಕಲ್ನ ಹಿರಿಯಾಕಲು ಬನೋದಿತ್ತೇವೆ ಎಂಕಲು ತೂತಿಜ ಅಂಡ ಪ್ರತಿ ವರ್ಷ ಅವೇನು ತೂಪಿನಂಚಿನ ಒಂಜಿ ಮಹಾಭಾಗ್ಯ ಮಾತ ಭಕ್ತರಿಗೆ ಒದಗದು ಬೈದಿದೆ. ಮೇ ತಿಂಗಳು ಏಪ್ರಿಲ್ 21 ಕುದ್ರೋಳಿ ಭಗವತಿ ಮಂಜುನಾಥ ದೇವರನ್ನ ಭೇಟಿಯಾಪಿನ ಒಂಜಿ ಚಾರಿತ್ರಿಕ ಸನ್ನಿವೇಶ ಉಂಟು. ಆ ಸಂದರ್ಭದಲ್ಲಿ ಆ ಭಗವತಿನ ಕತೆ ನನಗೆ ಪೂರ್ವಭಾವಿಯಾದ ಒಂದು ತೆರೆಯೋನ್ನ ಒಂಜಿ ಅವಕಾಶ ಸಿಕ್ಕಿದೆ. ಈಶ್ವರ ದೇವರು ಬೊಕ್ಕ ಭಗವತಿ ಅಕೆಲ್ಲ ಒಂಜಿ ಸಂಬಂಧನೇ ನನಗೆ ಬೊಕ್ಕರ ನೆನಪು ಅನ್ಪುನಂಚಿನ ಕೊಡ್ತು. ನನ್ನ ಕದ್ರದ ಜಾತ್ರೆ ಹೋನಾಗ ಆ ಕೊಡಿಮರ ತೂನಾಗ ಆ ಗರುಡನ್ನು ತೂನಾಗ ಭಗವತಿ ಅಲ್ಲ ಕಾರ್ಣಿಕ ಇಂಚಿನ ಅಂದು ನನಗೆ ಖಂಡಿತವಾದ ತಿಳಿದು ಬರಲು ಸಾಧ್ಯ ಆಪಡು. ಬೊಕ್ಕರ ಯಾನು ನಿತೇಶ್ನ ಅಭಿನಂದನೆ ಮಂತೊಂದುಲ್ಲ. ಎಲ್ಲೆ ಪ್ರಾಯದ ಜವಣೆ ಎಂಕಲ್ನ ಶೀಲಗೀತೆ ಕುಟ್ಟಡೆ ಹಾಸ್ಯ ನಟೆಯಾದ ಗರುಡ ಪಂಚಮಿ ನಾಟಕದ ಅಜ್ಜಿನ ಪಾತ್ರ ವಿಭಿನ್ನ ರೀತಿಯ ಅಭಿನಯದ ಮೆನ್ಕೊಂಡಿತ್ತಿನ ಜವಣೆ ಆ ಇಂಜಿನಿಯರ್ ఆయన ತಂತ್ರಜ್ಞಾನನೇ ಉಪಯೋಗ ಮಾಡ್ತದೆ. ಆಯ್ಕೆ ಜೊತೆ ಆಪಿನಾರು ವೈಬಿ ಸುಂದರ್ ಎಂಕಲು ಸುಮಾರು 30-35 ವರ್ಷದ ತುಂಬು ಚಂದ್ರನ್ನ ಟೈಮು ಕೊಟ್ಟು ಮಂಡೆ ಪಿಕ್ಕಾಸು ಅಂತಿನ ನಾಟಕನ ಮಂತೊಂದಿದ್ದ. ಕೊಟ್ಟು ಮಂಡೆ ಪಿಕ್ಕಾಸಂದು ಯಕ್ಷ ನಾಟಕ ವೈಬಿ ಸುಂದರ ಎಂಕುಪುರ ಒಟ್ಟಿಗೆ ಅవి ನೆನಪಂತೋನು ಎಂಕುಲು ಆ ಇರತ್ತ ಬಾಂಧವ್ಯನ ಇಡೀ ಊರುದಕ್ಕಲು ಒಂಜಾದ ಈ ನಾಟಕದ ಪಾಲುಪಡಿಪಿನ ಅವಳ ಈ ನಾಟಕದ ಒಂಜಿ ವಿಶೇಷ ಆದುಂಡು ತೂಲೆ ಮೈಮೆದಪ್ಪೆ ಭಗವತಿ. ಬಾರಿ ಒಂಜಿ ಪೊರ್ಲುದ ನಾಟಕ 2 ಗಂಟೆ ಎಂಚ ಪೋಣಂದೆ ಗೊತ್ತಾಯ್ಜಿ. ಡೈಲಾಗ್ ಪೂರ ಬಾರಿ ಒಂಜಿ ಮನಸ್ಸಿಗೆ ಮುಟ್ಟುನಂಚಿನ ಡೈಲಾಗ್. ಬಹುಶಃ ತುಳು ರಂಗಭೂಮಿಡ್ ಇಂಚಿನ ಪೌರಾಣಿಕ ಒಂಜಿ ಟೆಕ್ನಿಕಲ್ ವೈಸ್ LED ಪಾಡ್ದು ಬೇತಕ್ಲ ಮಂತದೇರು ಆಂಡ ಅಂದು ಬೇತ ನಾಟಕಡ್ದು ಮಸ್ತ್ ವಿಭಿನ್ನವಾದುಂಡು.
ಖುಷಿ ಅಣ್ಯಾನು ಎರಡನೇ ಸರ್ತಿ ತೂಪುನಿ ಇರಟ್ಟು ಅಕ್ಲ ಫಸ್ಟ್ ಪ್ರದರ್ಶನ ತೂತೆಯನ್ ನಿತೇಶ್ ಏನ ಸ್ಟೂಡೆಂಟ್ ಯಾನ ಪ್ರೈಮರಿ ಡಾಯ್ ಕಲ್ಪದೆ ಅವು ಖುಷಿ ಅಂಕ್ ಪಂಡ ಸ್ಟೂಡೆಂಟ್ಸ್ ನಂಗೆ ಉಳ್ಳಿರು ಮಸ್ತ್ ಜನ ಅಂದು ಬೊಕ್ಕ ಡೈರೆಕ್ಟ್ ಪಂಡ ಐತೆ ನಾಟಕದ ಕೆಲವು ಪೂರ ರೆಕಾರ್ಡಿಂಗ್ ಉಪ್ಪುಣ ಅಂದೊಂದು ಡೈರೆಕ್ಟ್ ಆಗಿ ಪಾತಿರ್ನ ಆತು ನೆನಪದಿ ಓಡತ್ತೆ ಅವು ಪೂರ ಮಸ್ತ್ ಖುಷಿ ಅಂಡ್ ದೃಶ್ಯ ಸಂಯೋಜನೆ ಆವಡ್ ಕತೆ ಆವಡ್ ಮೇಯ್ನ್ ಕತೆ ಅವಿನ ನಿರ್ದೇಶನ ಮಲ್ತಿನ ರೀತಿ ಆವಡ್ ಬೊಕ್ಕ ಮಾತಿರ್ನಲ್ಲ ಆ್ಯಕ್ಟಿಂಗ್ ಅವು ನಟನೆ ಬಾರಿ ಎಡ್ಡಾತನ ಖುಷಿ ಅಂಡ್ ಮಸ್ತ್ ಏತು ಸರ್ತಿ ತೂಂಡಲ್ಲ ನನಾತು ತೂಪಿಲೆಕ್ಕ ಮಲ್ಪವನೊಂಜಿ ಕತೆ ಪನೊಲ್ಲಿ ಒಂಜಿ ಮಾತ ಕಲಾವಿದನ ಮಿತ್ತು ಅಪ್ಪೆ ಭಗವತಿನ ಆಶೀರ್ವಾದ ಖಂಡಿತ ಇತ್ತು ಅಂಚಾದ ಈ ನಾಟಕ ಈತು ಶೋಕು ಬರ್ರೆ ಕಾರಣ ಅಂದು ಎನ್ನ ಒಂಜಿ ಅನಿಸಿಕೆ. ನಿತೇಶ್ ಶೆಟ್ಟಿರು ಎಲ್ಲಿಯ ಪ್ರಯೋಡೆ ಬಾರಿ ಒಂಜಿ ಬಾರಿ ಪೊರ್ಲುದ ಯಶಸ್ವಿ ಒಂಜಿ ಪ್ರಯೋಗ ಮಂತೇರು ಇಂಕ ಎಗ್ಲೆಗಳು ಒಂದು ತಿಂಗಳು ತುಂಬ ಪಂದಿತ್ತೇರು ಇಂಚೆ ಒಂಜಿ ಬಲೆ ತೂಲೆಂದು ಬಹುಶಃ ಈ ಇತ್ತದ ಪ್ರಚಲಿತ ವಿದ್ಯಮಾನ ಇಂಚಿನ ಒಂಜಿ ಪೌರಾಣಿಕದ ಬಹುಶಃ ನವನೀತ್ ಶೆಟ್ಟಿ ಕದ್ರಿನ ವಿಶೇಷ ಒಂಜಿ ಆನೊಂಜಿ ಬರವಣಿಗೆ ಬಹುಶಃ ನಿತೇಶ್ ಶೆಟ್ಟಿ ಇಡೀ ಪಂಡ ಒಂಜಿ ಯುವಕ ಮಂಡಲದಕ್ಕೂ ಊರ್ದಾಕುಳು ನೆಟ್ಟಿ ಮಲ್ಲ ಮಲ್ಲ ಆರ್ಟಿಸ್ಟ್ನಗಳು ಏರ್ಲೆಜ್ಜೇರು ಈ ಎಲ್ಲೆಲ್ಲಿ ಆರ್ಟಿಸ್ಟ್ನಗಳು ಏನಪ್ಪತ್ತೊಂದು ಇಡೀ ಊರನ್ನು ಒಟ್ಟುಬಾರ್ದು ನಿತೇಶ್ ಇರಣ್ಣ ಒಂಜಿ ಬಾರಿ ಮಲ್ಲ ಒಂಜಿ ಪ್ರಯತ್ನ ಮಾತೆಲ್ಲ ಸೇರಿಸೋದು ಬಾರಿ ಯಶಸ್ವಿ ಪ್ರಯೋಗ ದೇವರೆಡ್ಡಿ ಅನ್ಪಾಡು. ಒನ್ ಆಫ್ ದಿ ಬೆಸ್ಟ್ ನಾಟಕ ವಿತ್ ಲಿಮಿಟೆಡ್ ಸೋರ್ಸ್ ಬಾರಿ ಪೊರ್ಲುದ ನಾಟಕ ಮಂತೊಂದುಲ್ಲೇರು. ಸೊ ಇಂಚಿನ ನಾಟಕನ ನನಾತ್ ನಿಖಿಲ್ ಎತ್ತೊಂದು ಬತ್ತದು ನನಾತ್ ಈ ಕಲಾವಿದರಿಗೆ ನನಾತ್ ಸ್ಟೇಜ್ ತಿಕ್ಕು ನಂಚಿನ ಕಾರ್ಯಕ್ರಮ ನಿಖಿಲ್ ಮನ್ಪೋಡು. ಎಸ್ ವಿಶೇಷತೆ ಪಂಡ್ರೆವಲ್ಲಿ ಆಂಡಲ ಲಿಮಿಟೆಡ್ ಸೋರ್ಸ್ಡ್ ಒಂಜಿ ಎಕ್ಸ್ಟರ್ನಲ್ ಆದ ದಾಲ ಯೂಸ್ ಮನ್ಪಂದೆ ಖಾಲಿ ಎಲ್ಲಿಡಿಡು ಬೊಕ ಆ್ಯಕ್ಟರ್ಸ್ನ ಕೆಪಾಸಿಟಿನ ತೋಜಾವ್ ನಂಚಿನ ನಾಟಕ ಬೈದಂಡು ವಿದೌಟ್ ರೆಕಾರ್ಡಿಂಗ್ ಮಂತದು ಒಂಜಿ ಅಕ್ಲನ ಲೈವ್ ಪರ್ಫಾರ್ಮೆನ್ಸ್ದ ತಂಕನ್ ತೋಜಾದೇರು. ಸೊ ಇಟ್ ಈಸ್ ಯೋರ್ ವೇ ಟು ಗೆಟ್ ದೆಮ್ ಹಿಯರ್ ಆ್ಯಂಡ್ ಪರ್ಫಾರ್ಮ್. ಸೊ ಥ್ಯಾಂಕ್ ಯು ಸೊ ಮಚ್. ಬಾರಿ ಪೊರ್ಲುದ ನಾಟಕ ಮಹಿಮೆ ದಪ್ಪೆ ಭಗವತಿ ಮಸ್ತ್ ಖುಷಿ ಅಂತದ ನನಗೆ ಲೈಟ್ಸ್ ಅವಾರ್ಡ್ ಅಂಚೆನೆ LED ಅವಾರ್ಡ್ ಸೌಂಡ್ಸ್ ಅವಾರ್ಡ್ ಪ್ರತಿಯೊಂದಿನ ಪೊರ್ಲಾಂಡ್ ಮಸ್ತ್ ಗ್ರೇಟ್ ಅದಾದ ಮಣ್ಣಗ ಮಾತೇರ್ಲ ರೆಕಾರ್ಡಿಂಗ್ ಡ್ರಾಮನ ಮಾತೇರ್ಲ ಬಂದ್ಬಿರ ಅಂಡ ಲೈವ್ ಆದುಂಡದೆ ಮನ್ಪುಣ ಅವು ಗ್ರೇಟ್ ಇಡೀ ತಂಡಗೆ ಹ್ಯಾಟ್ಸ್ ಆಫ್ ಅನ್ಪೆ ಮಸ್ತ್ ಸೂಪರ್ ಆತನು ಸಂಘ ಸಂಸ್ಥೆಗಳ ದಾದ ವಿನಂತಿ ಬಂದಾಗ ನಿಖಲ ಊರುಡು ಇಂಜಿನ ಒಂಜಿ ಕಾರ್ಯಕ್ರಮ ಇತ್ತನ ಈ ನಾಟಕನ ಬುಕ್ ಮನ್ಪುಲಿ ಬಾರಿ ಪೊರ್ಲುದ ನಾಟಕ ಕಾಸ್ಕೊರ್ನಲ್ಲ ಒಂಜಿ ಐಕ್ ಪನ್ಪೆರತಿ ಮೋಸ ಹೆಜ್ಜಿಂದು ನಿಖಲ ತನ ಊರುಡು ಇಂಜನ ನಾಟಕನ ಬುಕ್ ಮನ್ಪುಲಿ. ಥ್ಯಾಂಕ್ ಯು ಸೊ ಮಚ್. ಎಡ್ಡ ಆತುಂಡು ಮಸ್ತ್ ಎಡ್ಡ ಆತುಂಡು ಒಂಜಿ ಧಾರ್ಮಿಕ ಅದು ಒಂಜಿ ಎಡ್ಡ ಮೆಸೇಜ್ ಇತ್ತುಂಡು ಪೂರೆರೆಗ್ಲ ಬಾರಿ ಖುಷಿ ಮಾತೆರ್ಲ ಒಂಜಿ ದೇವೇರ್ನ ಸ್ಟೋರಿ ಅದೇ ಅಂಚದು ಬಾರಿ ಇಷ್ಟ ತೂಯೇರು ಪೂರೆರ್ಲ ಬಾರಿ ಕ್ಲಾಪ್ ಹಾಕೊಂಡಿತ್ತೇರು ಅವೊಂಜಿ ಖುಷಿ ಅಂಡು ಬೊಕ ನಮ್ಮ ಇರತ್ತ ಜವನೇರ್ನ ಒಂಜಿ ನಾಟಕ ನನ್ನೆಲ್ಲ ಅಕ್ಲೆಗೆ ಎಡ್ಡೆ ಕೀರ್ತಿ ಬರಡಂದು ಹಾರೈಸೆ. ಯಾನ ನಾಟಕ ಅಂತ ತೂಪುಲ್ಲ ಇಜ್ಜಿ ಬಟ್ ಈ ನಾಟಕ ತೂದು ಮೈಂಡ್ ಬ್ಲೋಯಿಂಗ್ ಗೂಸ್ ಬಂಪ್ಸ್ ಲಕ್ ಒಂಜಿ ನಿಮಿಷಲ್ಲ ಇಜ್ಜನ್ ಫುಲ್ ಹಾಕದಿತ್ತುಂಡು ಬಿಗಿನಿಂಗ್ ಟು ಎಂಡ್ ಸೂಪರ್ ಆದಿತ್ತು. ಜಾಸ್ತಿ ನಾಟಕ ತೇರ ವರ್ಪುಜಿ ಇನ್ನೊಂದು ಬತ್ತ ಪ್ರತಿಯೊಂದು ಸೀನ್ ಇಡ್ಲ ಒಂಜಿ ಮೈ ಜುಮ್ಮಾಪನ ಒಂಜಿ ಸನ್ನಿವೇಶ ಪೂರ ಭಾರಿ ಶೋಕ್ ಇತ್ತು ಭಾರಿ ಶೋಕದಂಜನ ಪೂರೇ ಇಗ್ಲ ಒಂಜಿ ಬೆಸ್ಟ್ ಆಫ್ ಲಕ್. ನೆಕ್ಸ್ಟ್ ಇಂಚನೆ ಒಂಜಿ ನಾಟಕಗಳನ್ನ ಇಂಚನೆ ತುಂಬಲ ನೇರ್ದು ಜಾಸ್ತಿದ ಒಂಜಿ ಬೆಸ್ಟ್ದ ಒಂಜಿ ಮನ್ಪಡಂದು ಬಂದು ಭಾರಿ ಶೋಕದ ನಾಟಕ ನೇರ್ ಜಾಸ್ತಿ ಹೆಂಗೆ ಪನೇರಾಬ್ಜಿ ಶೋಕದ ಬಂದು ಭಾರಿ ಶೋಕದ ನಾಟಕ. ನಮ್ಮ ಈ ಟೌನ್ ಹಾಲ್ ಡೇಪಲ್ಲ ಮಸ್ತ್ ಡ್ರಾಮಾ ಅಂತ ಯಾರ ಬರ್ಪುಂದ ಯಾಪಣ್ಣ ನಮ್ಮ ಕೊಂಜಿ ಬೇತೆ ರೀತಿದ ಒಂಜಿ ಅನುಭವ ಯಾರಿಗೋಸ್ಕರ ಇನಿ ಇತ್ತದಾದ ಮುಕ್ಲಿನಿ ಡ್ರಾಮಾ ಮಲ್ತೀರ ಅಪ್ಪೆ ಭಗವತಿ ನಿಜವಾದಲ್ಲ ಅಕ್ಲಿಗೆ ಒಂಜಿ ಹ್ಯಾಟ್ಸ್ ಆಫ್ ಅನ್ನೋಡು ದಯಕ್ಕೆ ಬಂಡ ಒಂಜಿ ಪ್ರತಿ ಒಂಜಿ ಎಟ್ಲಕ್ಕಲು ಸ್ಪೆಷಲ್ ಆದುಲ್ಲೇರು ಒಂಜಿಂದಂತ ವಾ ತಂಡದೊಟ್ಟಿಗೆಲ್ಲ ಕಂಪೇರ್ ಮನ್ಪೇರ್ ಆಪಚ್ ಅರ್ಥ ದಯ ಪಂಡ ಬೇತೆ ವಿಷಯ ಉಂಡು ಒಂಜಿ ವರ್ಷಡ್ ಒಂಜಿ ರಡ್ಡು ಮುಜಿ ಡ್ರಾಮಾ ಮನ್ಪುನ ಅಂಚಿಂದ ಆರ್ಟಿಸ್ಟ್ ನಕ್ಲು ಒಲ್ಲೇರು ಒಲ್ತೊಲ್ತು ಬತ್ತದ ಆರ್ಟಿಸ್ಟ್ ನಕ್ಲು ಮನ್ಪು ನಕ್ಲೇರು ಬೊಕ್ಕ ಅಕ್ಲ ಪ್ರಾಕ್ಟೀಸ್ದ ರೀತಿ ಅದು ಪಾಡು ಕೂಡ ಒಂಜಿ ಐಡ್ದ ಮಾತಾಡ್ದಲ್ಲ ಸ್ಪೆಷಲ್ ದಾದ ಪಂಡ ಅಕ್ಲ ಲೈವ್ ಡ್ರಾಮಾ ಮಲ್ತೇರು ನಮ್ಮ ಬೇತೆ ರೆಕಾರ್ಡಿಂಗ್ ಡ್ರಾಮಾ ಪುರತೂತ ಯಾನು ಒಬ್ಬ ತಂಡಗಳ ಕಂಪೇರ್ ಮಾಡ್ನತ್ತು ಆಂಡ ಈ ಲೈವ್ ಡ್ರಾಮಾ ನಮ್ಮ ದುಂಬುಡ್ದಿಂಚಿಲ್ಲ ಪೌರಾಣಿಕ ನಾಟಕ ಅಂತ ಒಂದು ಬೈದಿನಿ ಆ ಲೈವ್ದ ಒಂಜಿ ಉಂಡತ್ತ ಐದು ಬಂತು ಒಂದು ಬೈದಿನಿ ಅಪ್ಪಾಗ ಆರ್ಟಿಸ್ಟ್ ಎಂಚಿನ ಕೆಪಾಸಿಟಿ ಉಂಡು ಒಂದು ಆ್ಯಡ್ ಗೊತ್ತಾಪ ನಮಗೆ ಲೈವ್ ಡ್ರಾಮಾ ಇತ್ತು ಮಾತ್ರ ಆ ಎಂಚಿನ ಬತ್ತದ ಅಕ್ಲ ಡ್ಯಾನ್ಸ್ ಮಲ್ತದ ಆಯ್ನಡ್ದು ಬಕ್ಕಲ್ಲ ಆ ದಮ್ಮದ ಎತ್ತೊಂದು ಪಿರ ಆ ಡೈಲಾಗ್ ಕೊರ್ಪುನ ಅದು ಪಾಡು ಆ ಟೈಮಿಂಗ್ ಕೊರ್ಪುನ ಅದು ಪಾಡು ಪೂರ ಮಲ್ಲ ವಿಷಯ ಅವೇನು ಒಂಜೆಟ್ಟು ಮುಗಿಪೇರ ಆಪಜಿ ನಮಗೆ ಪಂಡ್ರೆ ಒಕ್ಕಂಜಿ ಇಂಚಿನ ನಾಟಕಗಳು ನಲ್ಲ ಆತ ಅವೊಂದು ಪೋಡು ಸಾಮಾಜಿಕ ನಾಟಕಗಳು ಒಂದು ಸೈಡ್ ಪೋಂದುಪ್ಪುಂಡು ಇಂಚಿನ ನಾಟಕಗಳು ಬರ್ಪುನ ಅಂಚಿಂದಂದು ಬರೋಡು ಎಂದ ಮಸ್ತ್ ವರ್ಷದ ದುಂಬು ಜೀವನ ಉಳ್ಳಲು ಒಂದು ಪಾತ್ರ ಬಂದಿತ್ತೇರು JP ನಿಖಿಲ್ ಸಾಮಾಜಿಕ ನಾಟಕದಂಚಿ ಪೋಂದುಲ್ಲಾರು ಪೌರಾಣಿಕ ನಾಟಕಗಳನ್ನ ಕನೋಡು ದುಮ್ಮದ ಪೀಳಿಗೆಗೆ ಎರಡು ಕೊರೊಂದು ಪೋಡು
ಯಾ ಮಸ್ತ್ ಟ್ರೈ ಮಲ್ತಿತ್ತೆ ಆನೆ ಇನ್ನೊಂದಿಟ್ಟು ಆದಿಜ್ಜನೆ ನಾನು ಸಿನಿಮಾದ ಅಂಚೆ ಒಂದು ಪೂರ ಇಂಕಿ ನಿಮ್ಮ ಮಸ್ತ್ ಖುಷಿ ಒಂದು ಪುನು ನಿತೇಶ್ನ ಮಿತ್ತು ದೇವಗೊಂಡ ಯಂಗ್ ಜನ್ರೇಷನ್ ದಾದಂಡ ಅಕ್ಲ ಲೈವ್ ಡ್ರಾಮಾ ಕೊಡಲ ಪೌರಾಣಿಕ ದಂಚಿಗೆ ನಮಕ್ ನೆಕ್ಸ್ಟ್ ದ ಜನ್ರೇಷನ್ ನಮ್ಮ ದಾದ ಕೊರೋಲಿ ಪನ್ಪುನೇನು ಇನ್ನಿತ್ತೆ ಇಂಕ ಭಗವತಿನ ಕತೆ ಮಸ್ತ್ ಕತೆಲು ಗೊತ್ತಾಣ ಇಂಕ ನಿಜವಾದ ನಮಗೆ ಗೊತ್ತು ಪಣದುಪ್ಪ ಅಣ್ಣ ಇಂಚಿದ ನಾಟಕ ತುನಗ ಐತೆ ಇಲ್ಲಿ ಡೀಟೇಲ್ಸ್ ಎಲ್ಲ ಗೊತ್ತಾಪುಂಡು ಬೊಕ್ಕ ನವನೀತಣ್ಣೆ ಪ್ರತಿ ಸಲ ಪ್ರತಿ ಊರಿಯಾಗಲ ಹೆಲ್ಪ್ ಮಂತಂದು ಅಕಲ್ನ ಒಟ್ಟಿಗೆ ಉಂತೊಂದುಲೇರು ಐಕೊಂಜಿ ಮಲ್ಲ ಥ್ಯಾಂಕ್ಸ್ ಸರಿಗೆ ನನ್ನತ್ತ ಜನ್ರೇಷನ್ಗೆ ಕುಡರ್ದು ಬರ್ಪುನ ಅಂಚಿಂದ ಅಕ್ಲೆಗ್ಲ ಆರು ಒಟ್ಟಿಗೆ ಉಂತಾಡು ನಿತೇಶ್ಗೆ ಆಲ್ ದಿ ಬೆಸ್ಟ್ ಇಂಚೆನೆ ಮಲ್ತದು ಒಂಜಿ ಒಂಜಿ ಮುಲ್ತುರ್ದು ಕಾಂತಾರದ ಅಂಚಿಂದನೇ ಹಿಡ್ದು ಬಕ್ಕ ನಮ್ಮ ದಾದ ದೇವೇರ್ನ ಸಿನಿಮಾ ಪೂರ ತೂತನ ಅಂಚಿನ ಸಿನಿಮಾ ಮನ್ಪುನ ಅಂಚಿನ ನಿರ್ದೇಶಕ ಅವಾರ್ಡ್ ನಿತೇಶ್ ಈ ಆರ್ಟಿಸ್ಟ್ನಕ್ಲಿಗೆ ಮಾತೇರಗಲ ಒಂಜಿ 2-3 ಆರ್ಟಿಸ್ಟ್ನಕ್ಲಿಗೆ ಡೈರೆಕ್ಟ್ ಅದು ಪನೋಲಿ ಹಿಂಗೆ ತಾಯಿ ಪುನಃ ಪುದರ್ ಗುತ್ತಿಜಕ್ಲ ಐಟು ಒಂಜಿ ಆರ್ಟಿಸ್ಟ್ನ ಮಾತ್ರ ಹಿಂಗೆ ಪುದರ್ ಗುತ್ತು ಪುನು ನಮ್ಮ ಧೃತಿ ಸಾಯಿ ಅರ್ನ ಮಾತ್ರ ಅರ ಭಗವತಿನ ಮಂತಿರು ಕುಡೊಂಜಿ ದೆತ್ತದ ಪನೋಡು ನಮ್ಮ ಅರ್ನ ಪುದರ್ ಬರ್ಪುಜಿ ಇಂಕ್ ಗುಳಿಗನ ಪಾತ್ರ ಮಂದಿನಾರು ಶಾಶ್ವತ್ ಅದೇ ಪಂಡ ರೆಕಾರ್ಡಿಂಗ್ ಡ್ರಾಮಾಡು ರೆಕಾರ್ಡಿಂಗ್ ಮಂತದು ಪುಂಡು ಏತ ನಲ್ತನಲ್ಲ ಆ ಡೈಲಾಗ್ ಕೊರ್ರೆ ಆಪುಂಡು ದಯಪಂಡ ರೆಕಾರ್ಡಿಂಗ್ ಆದು ಪುಣು ಅಂಡ್ ಇಡೀ ಆತ ಸೀನ್ ಹೆಂಡು ಮುಟ್ಟು ಅಂತ ಒಂದು ಅವು ಮಸ್ತ್ ಬಂಗೊಂಡು ಕಲಾವಿದ ಅದು ಹೆಂಗೆ ಗೊತ್ತುಂಡು ಅವು ಮಸ್ತ್ ಬಂಗೊಂಡು ಕುಡೊಂಜಿ ಭದ್ರಕಾಳಿ ಇಡೀ ಪ್ರತಿ ಸಲ ಆರೈದೆ ತಂದಿತ್ತೀರು ಜನಕ್ಕಲ್ನ ದಾದ ಕ್ಲಾಪ್ಸ್ ಉಂಡು ಪೂರ ಆರೈದೆ ತಂದೆ ಪಂಡ ಆತ ಎನರ್ಜಿ ಇತ್ತಿನ ರಡ ಹೆಂಗೆ ಅವಂದಿತ್ತನ ಆರೇ ಕಲ್ಕೊಂದುಲ್ಲೇರತ್ತ ರೆಕಾರ್ಡಿಂಗ್ ಅದೊಂದು ರಡ್ಲ ಮಿಕ್ಸ್ ಆವೊಂದುಂಡು ಇಜ್ಜಿ ಅವು ಪೂರ ದೇವರ ಗಿಫ್ಟ್ ಸೋಮನಾಥ ದೇವರನ ಒಂಜಿ ಗಿಫ್ಟ್ ದಿಕ್ಕದನ ಮಾತೇರಿಗಲ ಮಕ್ಕಳು ಮನ್ಪುನ ಪ್ರಾಕ್ಟೀಸ್ ಮನ್ಪುನ ಜಾಗ ಹಿಡ್ದು ಬತ್ತುಪ್ಪು ಆ ಎನರ್ಜಿಲ ಒಂಜಿ ದಾದನ ಒಂದು ಶಕ್ತಿ ಉಪ್ಪು ಥ್ಯಾಂಕ್ಸ್ ಇಂಚಿದೊಂಜಿ ನಾಟಕನ ಕೊರ್ನೇಕ್ ಮಾತೆರ್ಲ ಅಪ್ಪೆ ಭಗವತಿ ನಾಟಕನ ಓಲು ಪ್ರದರ್ಶನ ಉಂಡು ಅಲ್ಪ ತೂಲೆ ಜನ್ನಿಕ್ಲ ಅಲ್ಪ ಪ್ರದರ್ಶನ ಇತ್ತಿಂದ ಅವಕಾಶ ಮಂತು ಕೊರ್ಲೆ ಇಂಚಿಂದ ಕಲಾವಿದರು ನನ್ನನಾತ್ ಬರೋಡು ಎಡೆಡ್ಡೆ ಕಲಾವಿದರು ಉಲ್ಲೇರು ಥ್ಯಾಂಕ್ ಯು ಸೋ ಮಚ್ ಎಂಕ್ ಇಂಚಿದೊಂಜಿ ಅವಕಾಶ ಕೊರ್ನೇಕ್ ಥ್ಯಾಂಕ್ ಯು ನಾಟಕ ಮಸ್ತ್ ಎಡ್ಡೆ ಆತಂಡು ಫಸ್ಟ್ ಆಫ್ ಆಲ್ ನಾನು ಟೌನ್ ಹಾಲ್ ಎಂಗ್ಲೆಗೆ ಆಗಸ್ಟ್ ಜುಲೈ ಸುರಾಂಡ ಬೇಕಂದ್ರೆ ಕಾಪುಂಡು ಪೋಸ್ಟರ್ ಹೋಗಿ ಬರೋದುಂಡು ಡ್ರಾಮಾ ಅಂದು ಅಂಚ ಈ ಸರ್ತಿ ಓಪನಿಂಗ್ ಫಸ್ಟ್ ಬಾಲ್ಗೆ 6 ಹಾಕತ್ತಂಡು ಟೌನ್ ಹಾಲ್ದ ಒಂದು ಡ್ರಾಮಾ ಮಸ್ತ್ ಎಡ್ಡೆ ಮಲ್ದೇರು ಫಸ್ಟ್ ಆಫ್ ಆಲ್ ಪಂಡ ಯಂಗ್ ಟೀಮ್ ಇದು ಟೀಮ್ದ ಪುದರ 4 ವರ್ಷ ಆದಪ್ಪು ಬಟ್ ಐಟುಪ್ನ ಆರ್ಟಿಸ್ಟ್ ಪೂರ ಯಂಗ್ ఒక ಎನರ್ಜೆಟಿಕ್ ಆದ ಮಲ್ದೇರು ಡೈರೆಕ್ಟರ್ನ ಒಂಜಿ ಶ್ರಮಕ್ಕೆ ಎಂಗ್ಲೆ ಹ್ಯಾಟ್ಸಪ್ ಅನ್ನೋಡು ಬೊಕ್ಕೊಂಜಿ ಪಂಡ LED ತಂತ್ರಜ್ಞಾನ ಅಂದು ಬಟ್ ರೆಕಾರ್ಡ್ ಆಯ್ತು ಅವು ನೆನಪದಿಯೋಡು ಲೈವ್ ಡ್ರಾಮಾ ಮನ್ಪುಣ ಆತ ಸುಲಭ ಆಯ್ತು ಆಕಲಿ ಏತು ಬಂಗ ಬರೋದಿಲ್ಲ ಮನ್ಪಿನವು ಇಂಗ್ಲಿಗೆ ಆಕಲ ಮೋಹನದ ಎಕ್ಸ್ಪ್ರೆಷನ್ ಗೊತ್ತಾತಂಡು ಚೂರು ಪಿರಾವಿತ್ತಲ್ಲ ಬೊಕ್ಕೊಂಜಿ ಮನ್ಪುಂಡ ಐತ ಪಾತ್ರನು ರಿವೀಲ್ ಮಲ್ಪಂದದು ಭದ್ರಕಾಳಿ ಸೂಪರ್ ಪರ್ಫಾರ್ಮೆನ್ಸ್ ಅರೆ ಆತ ಎನರ್ಜಿನ ರೋಲನ್ಲ ಈ ವರ್ಷ ಒಂಜಿ 100 ಶೋ ಹಾಕೊಂಡ್ ಅರ್ನ ಸೌಂಡ್ ಗ್ಯಾರಂಟಿ ಪೋಪುಂಡು ಆತ ಸೂಪರ್ ಪರ್ಫಾರ್ಮೆನ್ಸ್ ಬಂದಿದ್ದಾರೆ ಟೀಮ್ ವರ್ಕ್ ಸೂಪರ್ 5 ಗಂಟೆ ಲೆಕ್ಕದ ಪ್ರಾಕ್ಟೀಸ್ ಅದು ಸುಲಭದ ವಿಷಯ ಅದು ಟೋಟಲ್ ಟೀಮಿಗೆ ಬೆಸ್ಟ್ ಆಫ್ ಲಕ್ ಭಾರಿ ಶೋಕದ ನಾಟಕ ಒಂಜಿ ಭಗವತಿ ಅಪ್ಪನ ಮಹಿಮೇನ ಒಂಜಿ ರೆಡ್ ಗೆಲಿಗೆ ಇಡೀ ನಮಕ್ಕೆ ತೋಜಾದ ಕೊರಿಯರು ಭಾರಿ ಶೋಕ್ ಆ್ಯಕ್ಟಿಂಗ್ ಮಲ್ತಾನೆ ಎಡು ದುಂಬುಲ ಇಂಕ ಕೆಲವೊಂಜಿ ನಾಟಕ ತೂತ ಆಮೇಲೆ ಇಂಚ ಎಲ್ಲಿ ಇಡೀಡು ಇಂಚ ಈತ ಶೋಕ್ ಮಲ್ತ ಆ್ಯಕ್ಟಿಂಗ್ ಮಲ್ತಿನ ಇಂಕ ತೂಜ ಭಾರಿ ಶೋಕ ಆತನು ಭದ್ರ ಕಲಿನ ಆ್ಯಕ್ಟಿಂಗ್ ಅವಡು ಮಾತು ಆ್ಯಕ್ಟಿಂಗ್ ಭಾರಿ ಸೂಪರ್ ಆತನು ಭಾರಿ ಶೋಕ ಆತನು ಭಾರಿ ಶೋಕ ಅಂಡು ಏನು ಫಸ್ಟ್ ಪನ್ಪುನ ಕಲಾವಿದರಿಗೆ ಫಸ್ಟ್ ಎನ್ನ ಸೊಲ್ಮೆಗಳು ಏನು ಸದ್ಯಕ್ಕೂ ಬತ್ತನೇಟ್ 10-30 ವರ್ಷದ ಟೌನ್ ಹಾಲ್ ಫುಲ್ ಆಯ್ನ ಇಂದ್ವಿ ನೆಕ್ಸ್ಟ್ ಜನ್ರೇಷನ್ಗೆ ಇಂದೊಂಜಿ ಮಾದರಿ ಶನೀಶ್ವರ ಮಹಾತ್ಮೆ ಅವಾರ್ಡು ಬುಕ್ಕ ನಮ್ಮ ಶಿವದೂತ ಗುಳಿಗೆ ಅವಾರ್ಡು ಐನು ಬೀಟ್ ಮಲ್ಪ ಪೂರ ಲಕ್ಷಣ ತೋಜುಂಡು ಅಂಚಾತಿಪ್ಪನಾಗ ಎನ್ನ ಉಡಲ್ ಜಿಂಜಿ ಕಟೆಗಳಪ್ಪ ಏಪಲ್ಲ ಇಂದ ದುಮ್ಮುಕೊಂಡು ಒಂದು ಪಂಡತೆ ಎನ್ನ ಆಶೀರ್ವಾದ ಯಕ್ಷಗಾನದ ತವರೂರಾದ ಇರ ಯುವಕ ಮಂಡಲ ಹಲವು ವರ್ಷಗಳಿಂದ ವಿವಿಧ ಕಾರ್ಯಕ್ರಮಗಳನ್ನು ಮಾಡಿಕೊಂಡು ಬಂದಿದೆ. ಇಲ್ಲಿ ಇದನ್ನ ಟೌನ್ ಹಾಲ್ನಲ್ಲಿ ಯುವಶಕ್ತಿ ಏನಿದೆ ಇದು ನಾಟಕವನ್ನು ಪ್ರಫುಲ್ಲಿತವಾಗಿ ಸುದೀರ್ಘವಾಗಿ ಸುಲಲಿತವಾಗಿ ಆನಂದಮಯವಾಗಿ ಅಂದವಾಗಿ ಚಂದವಾಗಿ ಮನಮೋಹಕವಾಗಿ ಮಾಡಿದೆ. ನಾನು ಹಲವು ಕಾರ್ಯಕ್ರಮಗಳನ್ನು ನೋಡಿದ್ದೇನೆ, ಆದರೆ ಫಸ್ಟಿಂದ ಲಾಸ್ಟ್ ತನಕ ಎದ್ದು ಹೋಗದಂಥ ಒಂದು ಮಹಾದೊಡ್ಡ ಸಭೆ ಅಂತ ಹೇಳಿದ್ರೆ ಇಂದಿನ ಒಂದು ಸಭೆ ನನಗೆ ಕಾಣ್ತದೆ. ಒಂದನೇ ವಿಷಯ. ಎರಡನೇ ವಿಷಯ, ಇಷ್ಟು ಜನಸಂಖ್ಯೆ ಇರುವಂಥದ್ದು ಕೂಡ ನಾನು ಲಾಸ್ಟ್ ತನಕ ಪೂರ್ತಿ ಟೌನ್ ಹಾಲ್ ತುಂಬಿರುವಂಥದ್ದು ನನಗೆ ಅತ್ಯಂತ ಸಂತೋಷ ಆಗಿದೆ. ಸೋಮನಾಥ ದೇವರ ಪೂರ್ತಿ ಅನುಗ್ರಹ ಇದೆ. ಅರಸು ಕುರಿಯಡಿತಾಯ ದೈವದ್ದು. ಹಾಗೆ ಎಲ್ಲರ ಸಹಕಾರದೊಂದಿಗೆ ಇನ್ನು ಹೆಚ್ಚಿನ ಬೇಡಿಕೆ ಈ ನಾಟಕಕ್ಕೆ ಬರ್ತದೆ ಎನ್ನುವಂಥ ಒಂದು ಭಾವನೆ ನನ್ನಲ್ಲಿ ಬರ್ತಾಯಿದೆ. ಇವಾಗಲೇ ನಾನು ಹೇಳಿದ್ದೇನೆ, ಭಗವಂತ ಎಲ್ಲರಿಗೆ ಆಯುರಾರೋಗ್ಯ ಸುಖ ಸಂಪತ್ತು ಕೊಡಲಿ, ಕಲಾವಿದರನ್ನು ಇನ್ನೂ ಹೆಚ್ಚು ಆ ಶಿವ ಸೃಷ್ಟಿ ಮಾಡಲಿ ಅಂತ ದೇವರಲ್ಲಿ ಪ್ರಾರ್ಥನೆ ಮಾಡ್ತಾ ಇದ್ದೇನೆ. ಎಲ್ಲರಿಗೆ ನನ್ನ
ಈ ಸಾಹಿತ್ಯ ಕ್ಷೇತ್ರದಿಂದ ಅಭಿನಂದನೆಯನ್ನು ಅರ್ಪಿಸ್ತಾ ಇದ್ದೇನೆ. ಭಾರಿ ಲೈಕ್ ಆತಂಡು ಎಡ್ಡೆ ಪ್ರೊಫೆಷ್ನಲ್ ಟೂಪ್ ಲೆಕ್ಕ ಆತಂಡು ಪೊಣ್ಣುಲ್ಲ ಅಂಜಿ ಭದ್ರಕಾಳಿ ಮೇಲೆ ನಾನು ಆನಂದ ಎಂದಿನಿ ವಾಯ್ಸ್ಗೆ ನನಗೆ ಪೊಣ್ಣೊಂದು ಗೊತ್ತಾಯ್ತು ಭಾರಿ ಶೋಕ ಆತ. ತುಳು ರಂಗಭೂಮಿಡು ಒಂದೊಂಜಿ ಪನ್ಪೆರತೆ ವಿಭ್ರಂಜನವಾದ ಬಾರಿ ಅದ್ದೂರಿ ಆಯಿನ ಲೈವ್ ಪಂಡ ರಂಗಭೂಮಿ ಇಂಚಿನ ಬಂದ ನೇಪಲವನಲ್ಲಿ ಇಂಚಿನ ನಮ್ಮ ತುಳು ರಂಗಭೂಮಿಡು ಟೆಕ್ನಿಕಲ್ ಮಸ್ತ್ ಇಂಪ್ರೂವ್ಮೆಂಟ್ ಉಂಟು. ನಮ್ಮ LED ಪಾರ್ದು ಮಾತ ರೆಕಾರ್ಡಿಂಗ್ ಡ್ರಾಮಾ ಒಂದು LED ಆ ಸ್ಕ್ರೀನ್ ಪಾರ್ದು ಒಂಜಿ ಲೈವ್ ಡ್ರಾಮಾ ಜನಕಲ್ನ ಮನಸ್ಸು ಮುಟ್ಟುದುಂಡು. ಪ್ರತಿ ಒಂಜಿ ಪಂಡ ಹೊಸ ಕಲಾವಿದರು ಪಂದು ಓಲ್ಲ ನಮಗೆ ಗೊತ್ತಾವೊಂದಿಜ್ಜಿಡು ಎಡ್ಡೆ ಟೀಮು ಎಡ್ಡೆ ನಾಟಕ ಈ ನಾಟಕ ನನಾತ್ ಪ್ರದರ್ಶನ ಬರು ಪನ್ಪುನ ಎನ್ನೊಂಜಿ ಅನಿಸಿಕೆಂಡು ಮಾತಿರೆಗ್ಲ ಎಡ್ಡೆ ಅವಾರ್ಡ್ ಸೊಲ್ಮೇಲೆ ನಾಟಕ ಭಾರಿ ಶೋಕಂಡು ಈರಪ್ಪನ್ನಗನೆ ಒಂಜಿ ಕಲೆತ ವಿಷಯ ಪನ್ಪುನ ಅಲ್ಪದ ಜನಕುಲು ಭಾರಿ ಆಯ್ತು ವಿಷಯ ಭಾರಿ ಎಡ್ಡೊಳ್ಳೆರೆ ಒಂಜಿ ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್. ಸೊ LED ತಂತ್ರಜ್ಞಾನ ಮಾತೆರ್ಲ ಪಂಡೇರೆ ಆ್ಯಂಡ್ ಫಸ್ಟ್ ಟೈಮ್ ಒಂಜಿ ಲೈವ್ ಉಂದು ಮಾತ ನಾರ್ಮಲಿ ಡಬ್ಬಿಂಗ್ ಓಪನ್ ಬಟ್ ಲೈವ್ ಒಂದು ಸಿನಿಮ್ಯಾಟಿಕ್ ಎಕ್ಸ್ಪೀರಿಯನ್ಸ್ ಅನ್ನ ನಮ್ಮ ಕೆಂಚಿನ ವಿಜುವಲ್ ತೂನಾಗ ಪ್ರತಿಯೊಂಜಿಲ ಹತ್ತು ವರ್ಕ್ ಮಲ್ತೀರ ಇದು ಡೀಟೇಲಿಂಗ್ ವರ್ಕ್ ಅದು ಕೊಡು ಆಕಲ ಡ್ರೆಸ್ಸಿಂಗ್ ಕಾಸ್ಟ್ಯೂಮ್ ಆ್ಯಂಡ್ ಪರ್ಫಾರ್ಮೆನ್ಸ್ ಪೂರ ಭಾರಿ ಶೋಕ ಆತನ ಅದು ಬಂದ್ಲಾಕ ಇತ್ತ ಮಸ್ತ್ ಜನ ಇತ್ತ ಬಗ್ಗೆ ಪಂಡೇರು ಪಂಡ ಲೈವ್ ನಮ್ಮ ಡೈಲಾಗ್ ಪನ್ಪುನ್ಲ ಐಟ್ ಆತ ಅಬ್ಬರ ಅದು ಡೈಲಾಗ್ ಉಂಡು ಅವು ಪೂರ ಪನ್ನಾಗ ವಾಯ್ಸ್ ಐಪೋಪುಂಡು ಬಟ್ ಐನ್ ಪೂರ ಮೇಂಟೈನ್ ಮಾಡ್ತದೆ ಮಕ್ಕಳು ಇತ್ತು ಪರಿಶ್ರಮ ಪ್ರಾಕ್ಟೀಸ್ ಅವು ಪೂರ ಅದು ಈ ನಾಟಕ ತನಕ ಭಾರಿ ಶೋಕ ಅದ ನಾಟಕ. ಸೊ ಇಂಚಿನೊಂಜಿ ಪ್ರಯತ್ನ ಮಲ್ತಿನ ಇರತ್ತ ಹಾಕ್ಲಿ ಮಾತೇರೇಗ್ಲ ನಿಜವಾದ ಪನ್ನೋಡಿಗೆ ಹ್ಯಾಟ್ಸ್ ಆಫ್ ಪನ್ನೋಡು ಆ್ಯಂಡ್ ಇವನ್ ನಿತ್ಯೇಶ್ವರೇಗ್ಲ ಭಾರಿ ಶೋಕದ ನಾವ ಇಂಕೊಂದು ಸಿನಿಮಾ ತುಯ್ಲಾಕ ಟೌನ್ ಹಾಲ್ ನಾನು ಸಿನಿಮಾ ತುಯ್ ನನಗೆ ಫೀಲ್ ಬರ್ತಾನೆ ಹಿಂಗೆ ಮಾಡೋದು. ಸೊ ಥ್ಯಾಂಕ್ಸ್ ಪನ್ನಂದ್ರೆ ಹಾಕ್ಲಿ ಟೀಮ್ದಾಗ ಮಾತೆಲ್ಲ ಇರೋದಾಗ್ಲಿ ಥ್ಯಾಂಕ್ಸ್ ಪನ್ನಂದ್ರೆ ನನ್ನಲ್ಲ ತೂಪು ನಂಚಿನ ನಾಟಕ ಎಡ್ಡಾಯ್ತು ಸ್ಪೆಷಲ್ LED ಇದೆ ಸೂಪರ್ ಆತನೆ ಬೊಕ್ಕ ಮಾತಲ್ಲ ಒಂದು ಹಳ್ಳಿ ಅಭಿನಯ ನನಗೆ ಅಲ್ಟಿಮೇಟ್ ಪಾತೇರ್ ರಿಚ್ ಯಾನ ನೀತೊಂಡನೊಟ್ಟಗು ಆ್ಯಕ್ಟ್ ಮಂದ್ ಆಲ್ರೆಡಿ ಅಂಡ ಒಂದು ದಾದನ ಯೂನಿಕ್ ಆದಿತ್ತಂಡ ಬಂಡ ಸೌಂಡ್ಲ ಪೂರ ಒಂದಾದಿತ್ತಂಡು ಕನ್ವಿನ್ಸಿಂಗ್ ಆದಿತ್ತಂಡು ಲೈಟಿಂಗ್ಲ ಪೂರ ಎಡ್ಡೆತ್ತಂಡು ಆರ್ನ ಒಂಜಿ ಒಂದು ನ್ಯೂಲಿ ಮಂದಿನ ಪ್ರೊಡಕ್ಷನ್ ಸಕ್ಸಸ್ಫುಲ್ ಅದು ವರ್ಕ್ ಆಗ್ತಾನೆ. ಆಲ್ ದ ಬೆಸ್ಟ್ ಸರಿಗೆ ನನ್ನ ಆ್ಯಂಡ್ ಟೀಮ್. ಭಾರಿ ಶೋಕದ ನಾಟಕ ನೀತುನ ಪನೋಡೊಂದಿಜ್ಜಿ ದಯಬಂಡ ಆಯಂಜಿ ಎಕ್ಸ್ಟ್ರೀಮ್ ಕಲಾವಿದೆ ಭಾರಿ ಶೋಕದ ನಾಟಕ ಒಂದು ನನಾಲ ಎಡ್ಡೆ ಒಂದು ಅದು ಬರಡು ಎಂಗೆಲ್ಲ ಏಪಲ ಸಪೋರ್ಟ್ ಉಂಟು. ಹೊಸ ಪ್ರತಿಭೆಯಲ್ಲಿ ಪಾಡ್ದು ಒಂಜಿ ನಾಟಕ ಮಲ್ಪೆಲ್ಲ ಆತು ಸುಲಭ ಇಜ್ಜಿ ಪಾರಿ ಎಡ್ಡೆ ಮತ್ತೆ ಎಡ್ಡೆ ಸೂಪರ್ ಆತಂದು ದಾಲ ಇಟ್ಟು ದಾಲ ಪಂಡ್ರ ದಾಲೇಜಿ ಪೌರಾಣಿಕ ನಾಟಕ ಉಂಟು ಆತೇ ಮಸ್ತ್ ಭಂಗ ಉಂಡು ಅಂಡ ಇಂದು ಸೂಪರ್ ಆತನು ನನ್ನ ಎಂದೆ ಟೈಮ್ ಬೇಕಲೇನ ದಾದ ಅಕ್ಲ ಪ್ರಾಕ್ಟೀಸ್ ಆತೇ ಪುಣ ದಾಲೇಜಿ ಒಂಥರ ನಾಟಕ ಸೂಪರ್ ಆತನು ನಾಟಕ ಸೂಪರ್ ನಾಟಕ ದಾಲ ಪನ್ಪುನ ಸೂಪರ್ ಆಯ್ನ ನಾಟಕ ಇರತ್ತ ಜವನರು ಮಲ್ತಿನ ಈ ನಾಟಕ ಹೊಸ ಜವನೇರು ಅವಲ ಲಾಲ ಲಾಟುಪುಟ್ಟು ಜವನರು ದೆಡ್ಡೆ ಜವನರು ಹೊಸತ್ತು ಮಲ್ತಿನ ಎಡ್ಡೆ ಸೂಪರ್ ಹಿಟ್ ನಾಟಕ. ಹೋಗೋದು ನಾಟಕ ಒಂಜಿ ಹಳ್ಳಿ ಸೈಡ್ ಬರ್ತದೆ ಮೂಲು ಅವತ್ತೊಂದೇ ಒಂಜಿ ಬಾಯಿ ಪಾಠ ಮಲ್ತದೆ ಈತು ಪ್ರಾಕ್ಟೀಸ್ ಮಲ್ಪಡ ನಿಜವಾದಂಥ ಒಂದು ಟೈಲೆಂಟ್ಗೆ ಗ್ರೇಟ್ ಅವು ಎಡ್ಡೆ ಆಯ್ತು ನಾಟಕ ಎಡ್ಡೆ ಆಯ್ತಂದು ನನಾತಿ ನಾಟಕ ಇಡೀ ಲೋಕವ್ರ ಮೇಲೆ ಪೋಡು ಪಂಡದು ಎಂಕಲ ಆಸೆ ವಿಶೇಷನ ಭಗವತಿನ ಚರಿತ್ರೆನ ಪೂರ ತೂಪದಿರು ಎಡ್ಡೆ ಆಯ್ತು ನಾಲ ತೊಂದರೆ ಭಗವತಿ ಎಂಚ ಬೈತಿನ ఆయన ಪೂರ ಕುರ್ತೆ ಇಟ್ಟು ಎಡ್ಡೆ ಆಯ್ತು ಸುರುಡ್ದು ಲಾಸ್ಟ್ ಮುಟ್ಟ ಬೋರ್ ಆಯ್ಜಿ ಮಸ್ತ್ ಪಂಡ ಮಸ್ತ್ ಖುಷಿ ಅಣ್ಣ ಪಂಡ ಎಂಕ್ಲೆಗ ರಿಯಲ್ ಭಗವತಿನ ತುಪ್ಪು ನಂಚಿನ ಇಂದಾಡು. ಈ ನಾಟಕನು ಪ್ರಥಮ ಬಾರಿಗೆ ನವನೀತ್ ಶೆಟ್ಟಿ ನಿರ್ಮಾಣ ಮಲ್ದನೇನು ಕದ್ರಿ ಕ್ಷೇತ್ರೋಡು ಶಿವರಾತ್ರಿದಾನಿ ನಮ್ಮ ಗೊಬ್ಬುದಿತ್ತ ಪ್ರಥಮ ಪ್ರದರ್ಶನ ಅಪ್ಪಾಗ ಸೆಟ್ಟಿಂಗ್ ಪಾಡ್ದು ಮಲ್ತದ ಐಕ್ ಸಮಯ ಪೋಂದಿತ್ತು ಇನಿ ವಿಶೇಷವಾದ LED ಪ್ರದರ್ಶನ ಮಲ್ತದೇರು ಭಾರಿ ಪೊರ್ಲುದ ಪ್ರದರ್ಶನ ಕಲಾವಿದರು ಪೊರ್ಲು ಮಲ್ದೇರು ಎಡ್ಡೆ ನಿರ್ದೇಶನ. ಥ್ಯಾಂಕ್ ಯು ಆಲ್ ಟೀಮ್. ಒಳ್ಳೆ ಆಗಿದೆ ಖುಷಿ ಆತನ ಭಾರಿ ಖುಷಿ ಆತನ ಎಡ್ಡೆ ಮಲ್ತದೆ ಜೋಕುಲ್ ಪೂರ ಎಡ್ಡೆ ಆ್ಯಕ್ಟ್ ಮಲ್ತದೆ ಸೂಪರ್ ಆಯ್ತು ಮಸ್ತ್ ಎಡ್ಡೆ ಆತನ ಮೂಜಿ ಗಂಟೆ ಬೋದು ರಡ್ಡರ ಗಂಟೆ ಗೊತ್ತಾಯ್ತು. ಥ್ಯಾಂಕ್ ಯು. ಶೋಕ ಆತನ ಅಂತ ಭಾರಿ ಶೋಕ ಆತ ಭಾರಿ ಶೋಕ ಆತ ನಿಜವಾದ ಪ್ರತಿಯೊಂದು ವಿಷಯ ಇಡ್ಲ ಅಕ್ಲ ಆ್ಯಕ್ಷನ್ ಆಡು ಅಂಚನೆ ರಚನೆ ಮಂತಿನ ಆಡು ನಟನೆ ಮಂತಿನ ಆಡು ಐಟ್ಲ ಗುಲಿಗಾಲ ಬೊಕ್ಕ ಭದ್ರಕಾಲಿಲ ನಿಜವಾದ ಜನಕ್ಲೆ ಪ್ರತಿಯೊಂದು ರಿಪೋರ್ಟ್ ಎಡ್ಡೆ ಬೈದನು ಅಂಚನೆ ಸೆಟ್ಟಿಂಗ್ ಎಡ್ಡೆ ಅದು ಒಂದು ಹೊಸ ರೂಪ ಹೊಸ ದೇಕಿ ಒಂಜಿ ತುಳುಟು ಬರ್ತನು ನಿಜವಾದ ಎಡ್ಡೆ ಮಂತಿನ ಭಗವತಿ ಸೊಲ್ಮೇಲೆ ಎಡ್ಡೆ ಆತಂಡು ಭಗವತಿನ ಕಥೆನು ಇದು ನಾಟಕ ರೂಪಡ ನಿಗಳು ಕೊರಿಯಾರು ಇದು ನನಲ ಇಂಚಿನ ಕಾರ್ಯಕ್ರಮ ಪೂರ ಮಸ್ತುಗಳು ಆವಡು ದಯಪಂಡ ಎಂಗ್ಲ ನನ್ನ ಭಗವತಿನ ಕಲಿಯಾಟ ಒಂದುಂಟು ಜನಕ್ಲಿಗೆ ದೇವಸ್ಥಾನಕ್ಕೆ ಬರ್ಪೇರೆ ಗ್ರಾಫಿಕ್ ಆ್ಯಕ್ಟಿಂಗ್ ಡೈರೆಕ್ಷನ್ ಎಡ್ಡೆ ಬೋರ್ಲ ಆಗ್ತದೆ ಪಿಕ್ಚರ್ ಲಗಾಡೋದು ಇಲ್ಲ ಕೆಲ ಒಂದು ನಾಟಕ ನಮ್ಮ ಪೀಳಿಗೆಗೆ ಜನಕ್ಕೆ ಎಚ್ಚರಿಕೆ ಕೊಟ್ಟು ಇಂದು ಜನಗಳ ಸಂಸ್ಕಾರ ಸಂಸ್ಕೃತಿ ಆಚರಣೆ ನೆಟ್ಟು ಖಂಡಿತ ಒರಿಯೋಡು ನಲ್ಲಾರ್ಥ ನಿಖಲಂಚಿನ ನನ್ನ ನೇರ ಎಡ್ಡೆ ಭಾರಿ ಬರಲಾಗ್ತದೆ
ನಾನು ಇಂಚಿನ ಮಾತಾ ಅಪ್ಲಾಗ ಯೋಗ ಭಾಗ ನಾಪೆ ಒದಗಾದ ಭಗವತಿ ಒದಗಾದ ಬರೋದು ಬ್ಯೂಟಿಫುಲ್ ಐಟ್ ದಲ ಎಂದೇ ಹೆಜ್ಜಿ ಭಾರಿ ಶೋಕ ಇದು ಬಂದಿದೆ ಕತೆ ಪಟ್ಟ ಕತೆ ಕರೆಕ್ಟ್ ಅದು ಮಾತೆಲ್ಲ ಪ್ರತಿ ಒಂಜಿ ಇನ್ನೆಲ್ಲ ಬರಿಪ ಒಂದು ಅವು ಎಡ್ಡೆ ಆತನೆ ಎಂಗಳ ಅಪ್ಪನ ಒಂಜಿ ಕುದ್ರೋಳಿದ ಒಂಜಿ ನೇನು ಎಂಗ್ಲ ತೋಜ ನೀಟ್ ಮಾತ್ರೆಗೆಲ್ಲ ನಿಕ್ಲೆಗೆ ಒಂಜಿ ಮಾತ್ರೆಗೆಲ್ಲ ಮುಳಿ ಹಾಕಿ ಮಲ್ದಿನ ಹಾಕ್ಲೆ ಮಾತ್ರೆಗೆಲ್ಲ ಸಣ್ಣ ಎಸ್ ತುಯ್ಯರತೆ ಒಂದು ಮಹಿಮೆದ ಅಪ್ಪೆ ಭಗವತಿ ಪನ್ಪುನಂಚಿನ ಒಂಜಿ ನಾಟಕನ ಟೌನ್ ಹಾಲ್ಡ್ ತೂಯಿನಂಚಿನ ವೀಕ್ಷಕರನ್ನ ಪಾತೆರ ಖಂಡಿತವಾದಲ ಯಾನ್ ಪ್ರತಿ ಸೀನಾನಗಲ ಪಿದಾಯಿ ಉಂತುದು ತೂವೊಂದಿತ್ತೆ ಪ್ರತಿ ಸೀನಾನಗನ ಜನಕುಲು ಉಂತುದು ಕ್ಲಾಪ್ ಬೊಟ್ಟು ಹೊಂದಿತ್ತೇರೆ ಅವು ಈ ಒಂಜಿ ನಾಟಕಕ್ಕೆ ತಿಕ್ಕಿನಂಚಿನ ಬಾರಿ ಗೆಲ್ಮಾನ ಅಂತ ಬನ್ನಲ್ಲಿ ರಿವ್ಯೂಲ ಭಾರಿ ಪಾಸಿಟಿವ್ ಉಂಡು ನಿಖಿಲ ಊರುಡು ಈ ನಾಟಕನ ಗೊಬ್ಬ ಪಂದ ಅಂಡ ತೀರ್ತು ಕೊರ್ತಿನಂಚಿನ ನಂಬರ್ಗೆ ಫೋನ್ ಮನ್ಪುಲೆ ಈ ತಂಡನ ಕಾಂಟ್ಯಾಕ್ಟ್ ಮನ್ಪುಲೆ ನಿಖಿನ ಊರುಡ್ಲೆ ಈ ನಾಟಕನ ಗೊಬ್ಬಲೆ ಬನ್ನೊಂದು ಒಂದು ಇನ್ನಿತ ವೀಡಿಯೋ ಆದಿತ್ತಂಡು ವೀಡಿಯೋ ಇಷ್ಟ ಆದಿತ್ತನ ವೀಡಿಯೋನ ಲೈಕ್ ಮನ್ಪುಲೆ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಯಾನು ಕುಡೊಂಜಿ ವೀಡಿಯೋದೊಟ್ಟಿಗೆ ನಿಖಿಲೇಂದ್ರ ಬರ್ಪೇಡೆ ಮಟ್ಟ ತೋಂದುಪ್ಲೆ ಬೊಂಬಾಡ್ ಸಿನಿಮಾ ಥ್ಯಾಂಕ್ ಯು ಸೋ ಮಚ್ ಟೇಕ್ ಕೇರ್ ಆ್ಯಂಡ್ ಬೈ ಬೈ